भगवते वासुदेवाय। ओम नमो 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 भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयामुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवते उत्तमाश्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे कृष्ण वे ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಇವತ್ತಿನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಭಾಗವತಂ ಪುರಾಣಡ್ಲ ಶ್ರೇಷ್ಠ ಅವೇ ಅತ್ತು ನಮ್ಮ ಯಾಪಲ ಪನ್ಪ ಇದೆ ಅವೇ ಮಾತೆರೆಗ್ಲ ಗೊತ್ತುಗೋಳು ಅಂಚದ ಸುಮಾರು ಪುರಾಣ ಉಂಡು ಐವರ್ದ ಜಾಸ್ತಿ ಉಂಡು ಅಂಚದ ಮಹಾಪುರಾಣ ಉಪಪುರಾಣ ಸ್ಥಳ ಪುರಾಣ ಪಂಡದು ಅಂಚದ ಐಟ್ ಪೂರೆಟ್ಲ ಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ ಅಂಚದ ನೆಟ್ ಪೂರ ತಪ್ಪಂಡ ಪ್ರತಿಯೊಂದು ವಿಷಯನ ಭಾರಿ ಸಿಸ್ಟಮ್ಯಾಟಿಕ್ ಆ ತಿರಿಪಾದ ಕೊರ್ಪರ ಇನ್ ನಮ್ಮ ಯಾಪಲಕ್ಕೆ ನೋಡಿ ಹೇಗೆ ನಮ್ಮ ಡೈಲಿ ಶ್ಲೋಕಡ್ ಮುಲ್ಪ ಒಂಜಿ ಲೈನ್ ಪನ್ಪ ನಿತ್ಯಂ ಭಾಗವತ ಸೇವಯ ನಿತ್ಯಂ ಅದೇ ನಿತ್ಯ ಪಂಡ ವರ್ಷ ಗೊರ ತಿಂಗುಲ್ ಗೊರ ವಾರ ಗೊರ ಅದೇ ಅಂಚತ್ ಯಾಪಲ್ ನಿತ್ಯಂ ಭಾಗವತ ಸೇವೆಯ ಭಾಗವತದ ಸೇವೆ ಮನ್ಪೊಡಿಗೆ ಎಂಚ ಇನ್ ಕಲ್ಪೋಡು ಕೇನೋಡು ತೆರಿಯೋನೋಡು ಅದೇ ಅಂಜ ನಮ್ಮ ಜೀವನ ಸಾರ್ಥಕ ಆಪುಡು ಅಂಜೊಂದು ಒಂಜಿ ಕಲ್ತನೆ ಅವ್ನು ನಮಗೆ ಪೂರ ಅದೇ ಕೆಲವರಿಗೆ ಕನ್ಫ್ಯೂಷನ್ ನಾವು ಈತೀತು ಪುರಾಣ ಉಂಡಿ ಓಯ್ನು ಓದುನೆ ಕೆಲವರು ಪನ್ಪೇರು ವಿಷ್ಣು ಪುರಾಣ ಓದೋಡು ಕೆಲವರು ಪನ್ಪೇರು ಗರುಡ ಪುರಾಣ ಓದೋಡು ಅಂಚದು ಒಂದು ಓದುನೆ ಅದೇ ಅಂಜ ನಮ್ಮ ಭಾಗವತ ಓದುನೆ ಅವು ಅಂಚದ ಏರ್ನ ಪಾತೆರಡ್ಲ ನಮ್ಮ ಕನ್ಫ್ಯೂಷನ್ ಆಪನ ಅಗತ್ಯನೇ ಇಚ್ಚು ಒಂಜಿ ನಮ್ಮ ತುಂಡ ನಾವು ಪೂರ ನೆಟ್ ಪೂರ ಇನ್ಫಾರ್ಮೇಶನ್ ಆತ ಸಿಸ್ಟಮೆಟಿಕ್ ಆದ ಅವೇ ಎಂಚದ ಇದೆ ನಮಕ್ ಏನೋಡ ಅಂಚೆನೆ ಬೇತೆ ಪುರಾಣಲೆ ಇದನ್ ಮಸ್ತ್ ಪುಗಾರು ಬೇತೆ ಬೇತೆ ಪುರಾಣ ಅಂಚದ ಒಂಜಿ ಗರುಡ ಪುರಾಣ ಅಂತೂ ಒತ್ತು ಕೊಡ್ದು ಪಂತಾರ ಅಂಚದ ನೆಟ್ ಪ್ರತಿಯೊಂದು ವಿಷಯಲು ಉಂಟು ಅಂಚತ್ತುಲೆ ಮಹಾಭಾರತ ಪಂಚಮ ವೇದ ಪನ್ಪೇರು ಎಡ್ ಮಸ್ತ್ ರಹಸ್ಯವಾಯಿನ ವಿಷಯ ಉಂಡು ಅಂಚದ ಆ ಮಹಾಭಾರತದ ಭಾವಾರ್ಥ ಈ ಭಾಗವತದ ಇಡೀ ಭಾವಾರ್ಥ ಅವು ನಮಗ್ ಗೊತ್ತೇ ಆಪುಂಡು ದಯಪಂಡ ಮಹಾಭಾರತ ಕಥೆಡ್ದೆ ಭಾಗವತ ಸ್ಟಾರ್ಟ್ ಆಗ್ತದೆ ಅವೇ ನಮ್ಮ ಯಾಪಲಕ್ಕೆ ಏನೋಡು ಜೊತೆ ಇತ್ತನ ಮಸ್ತ್ ವಿಷಯ ಕಲ್ತೊಂದುಲ್ಲ ನೆಟ್ ಮಾತಿರೆಗ್ಲ ಗೊತ್ತಾವೊಂದು ಉಂಡತೆ ಭಾಗವತಂ ಅಂಚದ ಅವಲ ಈ ತಿಂಗೊಳ್ಳುಗೆ ಅದೇ ಒಡೆಲ್ಲ ಏನ್ ತೋಜಾಯ ಮಾತಿರೆಗ್ಲ ಅಂಚ ಸುಮಾರು ಅಧ್ಯಯನ ಪಂತೇರು ಬೇತೆ ಬೇತೆ ಪುರಾಣಡ್ ಭಾಗವತಕ್ಕೇನು ನೇತ ಬಗ್ಗೆ ಅವಳ ಈ ಅಧಿಕ ಮಾಸಡ್ ಭಾಗವತ ಇರಕ್ಕೇನು ಹೆರಿಗೆ ಅಕ್ಕನ ಪುಣ್ಯನ ಬ್ರಹ್ಮಾಜಿಗಳ ಲೆಕ್ಕ ಮನ್ಪೆನ ಸಾಧ್ಯ ಇಜ್ಜು ಪನ್ಪೆ ಮತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಈ ಶ್ರೀಮದ್ ಭಾಗವತಂದು ನಮ್ಮನ ಶುದ್ಧಿ ಮನ್ಪುಂಡು ಅಂಚದ್ ನಮ್ಮ ಇತ್ತೆ ಶ್ರೀಮದ್ ಭಾಗವತಂದ
ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ ಅಂಚದ ನಿತ್ಯ ಆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅಂಚದ ಐಟ್ ಫಸ್ಟ್ ಪಂಡೇರು ಸಾಂಖ್ಯದ ಬಗ್ಗೆ ಕೇನು ನಿರ್ಧಾರ ನಮ್ಮ ಬಂಧನದ್ದು ಬಿಡುಗಡೆ ಅಪ್ಪ ಪಂಡೆ 2 ಶ್ಲೋಕ ಐದು ಬೊಕ್ಕ ಮೂಜೆರ್ದು ಬತ್ತಿನ ಇನ್ಮನೆ ಶ್ಲೋಕ ಮುಟ್ಟ ಜೀವ ಪ್ರಕೃತಿ ಪುರುಷ ನೆತ್ತ ಬಗ್ಗೆ ಪಂಡೇರು ಐದು ಬೊಕ್ಕ ದೇವೋತಿ ಪ್ರಶ್ನೆ ಕೇಂದ್ರ ಇಂಕ ಈ ಜಗತ್ತದ ತತ್ವದ ಬಗ್ಗೆ ಈ ಜಗತ್ತಿಂಚ ಆತನ ಓವೇದಾದ ಪ್ರಕಟ ಆತನ ಇಟ್ಟು ಪ್ರಧಾನ ಅದೇ 24 ತತ್ವ 24 ಎಲಿಮೆಂಟ್ಸ್ ನಮ್ಮ ತೂತ ಅಂಚದ ಆ ವಿಷಯನ ಪಂಡೇರು ಒಕ್ಕ ಇಟ್ಟು 25ನೇದ ದಾದೆ 24 ತತ್ವ ಅಂತುಯ್ಯ 25ನೇದಾದ ದಾದೇನ್ ಪಂತಾರೆ ಕ್ವಶನ್ ಕೇನೆ ಏರಿಗ್ ಮಾತ್ರ ನೆನಪು ಕೇಂದತೆ 25ನೇದ ದಾದ ಪಂಡಿತರು ದಾದ ಪಂಡಿತರು ಭಾಗವತರ ದಾದ ಪಂಡಿತರು 25ನೇದ ತತ್ವವು ಪಂಡರು ಏರ್ ಪನ್ಪರು ಇದೇನಿತ್ತ ಶ್ಲೋಕ ಓಪನ್ ಬಂತು ಅವೇ ಹರೇ ಕೃಷ್ಣ ಏರ್ ಪನ್ಪರ್ ತುಕ ಏರ್ ಆನ್ಸರ್ ಮನ್ಪರ್ ಇಜೆ ನಮ್ಮ ಸೀದ ಪೋದು ನಮ್ಮ ರೀ ಪಿರತು ಓಡಪ್ಪ ಅವೇ ಏರ್ ಪನ್ಪರ್ ಹರೇ ಕೃಷ್ಣ ಇಲ್ಲಿ ಮಾರತ್ ಪೋಂಡತೆ ಭಾರಿ ಬೇಗ ಮಾರತ್ತೆ ಹರೇ ಕೃಷ್ಣ ಏರ್ನಲ್ಲ ಆನ್ಸರ್ ಬೈಜ್ ಅವೇ ಏರ್ಲ ಆನ್ಸರ್ ಮಂದಿಜಾರ ಕರೆಕ್ಟ್ ಆನ್ಸರ್ ಕೊಡ್ತಿದ್ದಾರೆ ಏರ್ ಪನ್ಪೇರ ಏರ್ ಪನ್ಪರ ಹರೇ ಕೃಷ್ಣ ನಮ್ಮ ಕಲ್ಲ ಪಂತೆ ಮಾತೆರೆಗ್ಲ ಪಂತೆ ಕ್ಲಾಸ್ ಹರೇ ಕೃಷ್ಣ 25ನೇದ ವಿಷಯ ಏರ್ ಪನ್ಪರು ಏರೇ ಗೊತ್ತುಂಡು ಜಸ್ಟ್ ನೆನಪು ಅವೇ ಟೈಮ್ ಅನ್ಪಿಲೆ 25ನೇದ 24ನೇ ಪಂತೆ ಅವ ಇಂಚಿನಂತೂ ಸ್ಲೈಡ್ ಇಲ್ಲ ಶೇರ್ ಮಾಡ್ದಂಡು ಇದು 25ನೇದ ಹರೇ ಕೃಷ್ಣ ಹಾ ಶೈಲಜಾ ಮಾತಾಜಿ ಪಂಡೇರ್ ಅದೇ ಹಾ ದಾದೆ ಕಾಲ ಕಾಲ ಅವೇ ಟೈಮ್ 25ನೇದ ಟೈಮ್ ಇದೇನ್ ಪಂತ ಅಂಚದ 24 ತತ್ವನ ವಿವರಿಸದ 25ನೇದ ಇಂಚಿನ ಪಂಪ ಕಾಲ ಕಾಲದ ವಿಷಯನ ತೆರಿಪಾವರೆ ಸ್ಪಷ್ಟವಾದ ಪಂಪ ಅವೇ ಅಂಚದ ಇದನ್ನ ನಮ್ಮ ಅರ್ಥ ಬಂತು ನಂಚದ ಇದೇನ್ ಪಂಡ್ ನೇರ್ದು ಬೊಕ್ಕ ದೇವಹೂತಿ ಒಂಜಿ ಕ್ವಶನ್ ಕೇಂದಿತ್ತೆರ್ ಐಕ್ ಕಪಿಲ ಭಗವಂತ ಉತ್ತರ ಪಂಪರ್ ತುಲೆ ನಮ್ಮ ತೋಲೆ ಅರ್ಧಾದ ಪ್ರಶ್ನೆ ಕೇಂದ್ರ ಎಂಬೊಂಡ ನಾನವರ ನೆನೆಪ್ ಪಂಪವೆ ಅಂಚ ನಮ್ಮ ತುಲೆ ಪಂಡ ಈ ಕಲಿಯುಗಡ್ ದಾದ ಪಂಡ ಮೆಮರಿ ಪವರ್ಗೆ ಭಾರಿ ಕಮ್ಮಿ ಕಲಿಯುಗಡ್ ಏತ್ ಕೇಂಡಲ ಅಕ್ಲು 50 ಸರಿ ಕೇಂಡಲ ಮರಪುನೆ ಜಾಸ್ತಿ ಶಾಸ್ತ್ರ ಸ್ಪಷ್ಟವಾದ ಪಂಪ ಕಲಿಯುಗದಕ್ಲಿಗ್ ಮೆಮರಿ ಪವರ್ ದಾಲ ಇಚ್ಚಿಗೆ ಅಂಚದಕ್ಲಿ ಏತ್ ಕೇಂಡಲ ದೇವೇರ್ನ ವಿಷಯನ್ಲ ಆತೆ ಮರಪುನೆ ಜಾಸ್ತಿ ಅಂಚ ನಮ್ಮ ಕೂಡ ಕೇನೋಡ ಐಕೋಸ್ಕರ ಕ್ಲಾಸ್ ಇರ್ಲ ಅಂಚೆನೆ ನಮ್ಮ ಕೂಡ ರಿಪೀಟ್ ಮಾಡ್ತಾ ಅದೇ ಪಂಡ ನಮ್ಮ ದೇವೇರ್ನ ವಿಷಯನ ಶಾಸ್ತ್ರ ಪನ್ಪುಡು ಪೊರ್ಲುಡು ನಮ್ಮ ಅರ್ಥ ಮಂತು ನೋಡು ದೇವೇರ್ನ ವಿಷಯ ಕೇಂದ್ರ ನಮ್ಮ ತೆರಿವು ನೋಡು
હવે ದೇವೇರ್ನ ವಿಷಯ ಏತ್ ಶ್ರದ್ಧಾ ಭಕ್ತಿ ನಮ್ಮ ಕೇನ್ವಾ ಆತ್ಮೀಯತೆ ಅಂಚದ್ ಮುಲ್ಪ ತುಲೆ ಪ್ರಶ್ನೆ ಕೇಂದಿತ್ಯರು ಪಂಡ ರಡ್ಡು ಸುರುಡ್ ಧ್ಯಾನವರ ರಿವೈಸ್ ಮನ್ಪೇವೆ ಅಪ್ಪ ಮಾತೆರೆಗ್ಲವರ ನೆನಪಾಯ್ಲೆ ಕಾಪುಂಡು ಅಂಚದ್ ಫಸ್ಟ್ ದ ರಡ್ಡು ಶ್ಲೋಕಡ್ ದಾದ ಪಂಡೇರು ಸಾಂಖ್ಯದ ಶ್ರವಣ ಮನ್ಪುನೆತ ಮಹಿಮೆ ಅಂಚಂದು ಸಾಂಖ್ಯ ಅದೇ ಕಪಿಲ ಭಗವಂತ ಸಾಂಖ್ಯ ತೆರಿಪವರೆ ಎನ್ನ ಪ್ರೀತಿದ ಅಮ್ಮ ಯಾನಿತ್ತೆ ಪರಮ ಸತ್ಯದ ಬೇತೆ ಬೇತೆ ಪ್ರಕಾರಳೆ ನೀರಿಗೆ ವಿವರಿಸವೆ ಐನು ತಿರಿದು ವಾ ವ್ಯಕ್ತಿ ಪ್ರಕೃತಿ ಗುಣತ ಪ್ರಭಾವಡ್ಲ ಮುಕ್ತಾವಲಿ ವಾ ವ್ಯಕ್ತಿಲ पण ಇದನ್ ತೆರಿಂದ ಏರೆ ಆವಡು ಅಕಲ್ ಪ್ರಕೃತಿ ಗುಣತ ಪ್ರಭಾವಡ್ ಮುಕ್ತ ಆವುಲಿ ಪಣ ಬಂಧನದ ಬಿಡುಗಡೆ ಆಗುಲಿ ಪಂಪೆ ರಡ್ಡು ಶ್ಲೋಕ ತುಲೆ ಜ್ಞಾನನೇ ಆತ್ಮ ಸಾಕ್ಷಾತ್ಕಾರದ ಅಂತಿಮ ಪರಿಪೂರ್ಣತೆ ಅದು ಜ್ಞಾನ ದೇವರನ ಜ್ಞಾನ ಬೋಧತೆ ಶಾಸ್ತ್ರ ಪಂಪೇರು ಜ್ಞಾನ ಸಂಪಾದನೆ ಮನ್ಪೋಡು ಅದೇ ಕೃಷ್ಣಲ ಅರ್ಜುನಗ ಭಗವದ್ಗೀತೆಡ್ ಜ್ಞಾನನೇ ಕೊರನೆ ಪಂಡೆ ಕೇಳ್ನ ಕಲ್ಪುಲ ತೆರಿಲ ಅದೇ ನಮಗ್ ಗೊತ್ತುಂಡು ಜ್ಞಾನ ಮಹತ್ವಪೂರ್ಣ ಏನು ಪ್ರಭುಪಾದ್ಲ ಪಂಪೇರು ಭಾವಾರ್ಥದ ಜ್ಞಾನ ಬರೋಣ ನಮ್ಮ ಭಕ್ತಿ ಸೇವೆ ತೊಡಗುದು ಜ್ಞಾನ ಅಂಚೆನೆ ಬರ್ತದೆ ಅದೇ ಅಂಚದ ಜ್ಞಾನನೇ ಆತ್ಮ ಸಾಕ್ಷಾತ್ಕಾರದ ಅಂತಿಮ ಪರಿಪೂರ್ಣತೆ ಯಾದುಂಡು ಯಾನೈತೆ ಅಂಚಿನ ಜ್ಞಾನನ ನಿಕ್ ವಿವರಿಸವೆ ಅಂಚಾಯ್ನೆ ಅವರ ಭೌತಿಕ ಜಗತ್ತದ ಅನುರಾಗದ ಗ್ರಂಥಿಲು ತುಂಡದು ಪಂಡ ಅಟ್ಯಾಚ್ಮೆಂಟ್ ಪೋದುಬಿಟ್ಟು ನಮ್ಮ ಇದನ್ ತೆರಿಂದ ನಮಗ್ ಗೊತ್ತಾಪುಂಡು ವಾಸ್ತವವಾಯಿನ ಸತ್ಯ ಗೊತ್ತಾಪುಂಡು ಆದ ನಿಜವಾಯಿನ ಸತ್ಯ ಇಂಚಿನ ಅವಾಗ ನಮ್ಮ ಇಕ್ಲ ಉಂಡತೆ ನಮಕ್ ಏತ್ ಅಟ್ಯಾಚ್ಮೆಂಟ್ ಪೂರ್ಣ ಆತಿದೀಪ ಓವರ್ ಅಟ್ಯಾಚ್ಮೆಂಟ್ ಒಯ್ತ ಮಿತ್ತಲ ನಮಗ್ ಗೊತ್ತು ಸತ್ಯ ಗೊತ್ತಾಂಡ ಒಯ್ಟ್ ಏತ್ ದೀವೋಡ ಆತಿದೀಪ ಅದಕ್ಕೋಸ್ಕರ ಇದನ್ ತಿರಿ ಅನುರಾಗದ ಗ್ರಂಥಿ ಹೃದಯ ಗ್ರಂಥಿ ಭೇದನ ಮುಂದೆ ಪಂಪ ಅಜದ ಅಟ್ಯಾಚ್ಮೆಂಟ್ ಪನ್ಪುನ ಮಸ್ತ್ ದುಃಖ ಬರ್ತದೆ ಮಸ್ತ್ ಉದ್ಧವ ಗೀತೆಡ್ಲ ಕೃಷ್ಣ ಈ ವಿಷಯ ತೆರಿಪಾಯರೆ ಪಿಂಗಳ ಸ್ತ್ರೀನ ಕತೆ ಪನ್ಪ ಪಿಂಗಳ ಸ್ತ್ರೀ ಅದೇ ಪಿಂಗಲ ಪಂಪುನ ಒಂಜಿ ವೈಶ್ಯನ ಕತೆ ಪನ್ಪ ಅದೇ ಅರೆ ಆಪಲ ಅಲಂಕಾರ ಮಂತುದು ಕುಲುನೆ ಗಿರಾಕಿ ಬಂದ್ಪೇರ ಅಣ್ಣ ಒಂಜು ದಿನ ಆರು ಏರ್ಲ ಬೈಜರಿಗೆ ಯಾರು ಅರೆ ನಿದ್ರೇನೆ ಬರೋದು ಇಜ್ಜನಿಗೆ ಒಕ್ಕಾರು ಎನ್ನ ನಿಜವಾಯಿನ ಪ್ರಿಯಕರ ಏರು ಪಂಡೆ ಎನ್ನ ಉಲ ಇತ್ತನ ಭಗವಂತ ಅಂಚದ ಆರ್ನ ಮಂತೇರು ಶ್ರದ್ಧೆಡ್ ಅಂಚದ ಅಣಿಯರಿಗೆ ನಿದ್ರೆ ಬರ್ತದೆ ಐಟಾರೆ ಪನ್ಪೇರು ಆಶಾಹಿ ಪರಮಂ ಸುಖಂ ಆಸಾಹಿ ಪರಮಂ ದುಃಖಂ ನಿರಾಶಾಹಿ ಪರಮಂ ಸುಖಂ ಅಂಚದ ಆಸಕ್ತಿ ಓವರ್ ಅಟ್ಯಾಚ್ಮೆಂಟ್ ಪನ್ಪುನ ನಮಕ್ ದುಃಖ ಕನಕ್ ಕೊಡ್ತದೆ ಅದೇ ಪಂಡಿ ಒಯ್ಟ್ ಏತ್ ಅಟ್ಯಾಚ್ಮೆಂಟ್ ಕೂಡ ಆತಿದೀವಿ ಅದೇ ಓವರ್ ಅಟ್ಯಾಚ್ಮೆಂಟ್ ಒಯ್ತ ದೇವೇರನ್ ಬಿಡುದು ಬಾಕಿ ಪೂರ ಸೆಕೆಂಡ್ರಿ ಅವಳಿಗೆ ನಮ್ಗೆ ಅದೇ ದೇವೇಡ ಓವರ್ ಅಟ್ಯಾಚ್ಮೆಂಟ್ ಅದೇ ನಮ್ಮ ಆಚಾರ್ಯ ನಕ್ಲ ಭಜನೆ ತುಪ್ಪ ಅಂಚದ ಅಕ್ಲ ಏತ್ ಶುದ್ಧ ಭಕ್ತಿರತ್ತೆ ಅಕ್ಲ ನಮ್ಮ ಕಲ್ತಾರೆ ಮಸ್ತ್ ತಿಕ್ಕು ಅಂಚದ ಬೇತೆ ಏಡ ದೀಂಡಲ ದಾಯಪಂಡ ಪೂರಲ್ಲ ಅಶಾಶ್ವತ ಅದೇ ಬುದ್ಧಿವಂತರು ಇದೇನ ಅರ್ಥವಂತಂತಾರೆ ಅದೇ ದುಃಖಗಾಕ್ಲು ಬೂರುಜ ಇದೇ ಪೂರ ಉಪನಿಷತ್ತು ಮಾತ್ರ ಬಾರಿ ಸ್ಪಷ್ಟವಾದಿದೆ ಅಂತಂತ ಒಂಜಿ ವ್ಯಕ್ತಿ ತೆರಿಯೊಂದು ಪೊಯ್ಲೆಕ್ಕನ ಪುರಾ ದುಃಖ ಅರ್ಥದಲ್ಲಿ ಪಿದೈ ಬರ್ಪದಾಯ ಅಂತ ಪಣ ಆಗ ವಾಸ್ತವ ಸತ್ಯ ಇಂಚಿನ ಗೊತ್ತಾಪ ಯಾನ್ ಏರು ದೇವೇರಿ ಏರು ಅದೇ ಸಂಬಂಧ ಇಂಚಿನ ಈ ಜಗತ್ತದ ಸಂಬಂಧ ಇಂಚಿನ ಒಂದು ಪೂರ ತಾತ್ಕಾಲಿಕವಾಯಿನ ಅಂಚದು ಆ ಓವರ್ ಅಟ್ಯಾಚ್ಮೆಂಟ್ ಪಂಪುನ ಪೂರ್ಬಿಟ್ಟು ಭೌತಿಕ ಜಗತ್ತರದ ಅನುರಾಗದ ಗ್ರಂಥಿಲು ತುಂಡಾದ ಪೋಪುಂಡು ಅದಕ್ಕೋಸ್ಕರ ತೆರಿಯೋಡು ಪಂಪೇರು ಭಗವಂತ ಸ್ಪಷ್ಟವಾದ ಮುಲ್ಪ ಪಂಪೇರು ಈ ಶ್ಲೋಕನ ಮತ್ತೆ ನಮ್ಮ ಕಲ್ತನ ವಿಷಯಂದು ಅಂಚದ ಐದು ಬೊಕ್ಕ ಜೀವ ಪ್ರಕೃತಿ ಇದೇನ್ ಮಾತ್ರ ಏನ್ ಶ್ಲೋಕದ ಪಂಪೇರು ಸೇಮ್ ಒಂಜಿ ಶ್ಲೋಕ ಏನ್ ಪಂಡದ್ಲೇತ ಮಾತೆರೆಗ್ಲ ಭಗವದ್ಗೀತದನೇ ಸೇಮ್ ಶ್ಲೋಕ ಭಗವದ್ಗೀತದ 13ನೇ ಅಧ್ಯಾಯಡ್ ಬರ್ಪುನ ಶ್ಲೋಕನೇ ಮುಲ್ಪ ರಿಪೀಟ್ ಮಾಡ್ತಾರೆ ಮತ್ತೆ ಎಲ್ಲ ನಮ್ಮ ತೂದಿತ್ತ ಮಸ್ತ್ ರಹಸ್ಯವಾಯಿನ ವಿಷಯನ ಇಂದುವೆ ಅವೇ ಎನ್ಮನೆ ಶ್ಲೋಕ ಎಂಚಿನುಂಡು ಭಗವದ್ಗೀತೆಡೆ ಬರ್ಪುನ ಶ್ಲೋಕ ಭಗವದ್ಗೀತೆಡ್ 13ನೇ ಅಧ್ಯಾಯ ಚೂರ್ ಚೇಂಜ್ ಎಲ್ಲೇ ಚೇಂಜಸ್ ಆಗ್ತದೆ ಅರ್ಥ ಸೇಮ್ ಪಂಡ ನಮ್ಮ ದುಃಖಗ ಬೇತೆ ಇರ್ಲತ್ತ ನಮ್ಮನೆ ಕಾರಣ
ನಾವು ದುಃಖದ ಪಿದೈ ಬರೋಲಿ ನಮ್ಮ ತೆರಿಯೊಂಡ ಪುರಾ ದುಃಖರ್ಲ ನಮ್ಮ ಪಿದೈ ಬರೋಲಿ ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದು ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ ಸೇಮ್ ಶ್ಲೋಕ ತುಲೆ ಭಗವದ್ಗೀತಾರ್ ತೋಜ ಇಲ್ಲವೇ ಅಂಚದ ನಮ್ಮ ದುಃಖಗ ಭಗವದ್ಗೀತೆಲೆ ಇದೇನ್ ಪನ್ಪುಂಡು ಸೇಮ್ ವಿಷಯ ಕಪಿಲ ಭಗವಂತ ನಮಕ್ ದಾದವಂತುಂದಿಲ್ಲ ತಿಳಿಪಾಂಬಿದ್ದಾರೆ ಮಾತಾಡಿ ಗೊತ್ತಾ ಅದೇ ಶ್ಲೋಕ ಕಾರ್ಯಕಾರಣ ಕರ್ತೃತ್ವೇ ಹೇತು ಪ್ರಕೃತಿರುಚ್ಯತೆ ಪುರುಷ ಸುಖ ದುಃಖಾನಾಂ ಭೋಕ್ತೃತ್ವೇ ಹೇತುರುಚ್ಯತೆ ಸೇಮ್ ಶ್ಲೋಕ ಅದೇ ಪೂರಾ ಹೈಕ ಕಾರ್ಯಕಾರಣದ ಕಾರಣ ಪ್ರಕೃತಿ ಪಡೆದ ಪನೆರಾತನ ಈ ಪ್ರಪಂಚಡ್ ಸುಮಾರು ಬಗೆತ ಸುಖ ದುಃಖಲಿಗೆ ಜೀವಿಯೇ ಕಾರಣ ಜೀವಿ ಕಾರಣ ಪಂಡ ಆಯ್ತು ಅಜ್ಞಾನ ಕಾರಣ ಅವೇ ಭಾರಿ ಸ್ಪಷ್ಟ ತುಲೆ ಏನ್ ಪಂಡಿತ್ ಕೂಡ ಕೂಡ ರಿಪೀಟ್ ಮನ್ಪಡ ಅಪ್ಪನ ಕೆಲವು ವಿಷಯ ಅದೇ ಕೇಂಡಲ ಮರತು ಈಗ ಭಗವಂತ ಭಗವದ್ಗೀತೆ ಇಡ್ಲ ಇದೇನ್ ಪಂತೇರು ಮುಲ್ಪ ಕಪಿಲ ಭಗವಂತಲ ನಮಕ್ ಪನೊಂದುಲ್ಲೆ ಅವೇ ನಮನೇ ನಮ್ಮ ದುಃಖ ಕಾರಣ ಅಂಚದ ಇದ್ದು ಬೊಕ್ಕ ದೇವಹೂತಿ ಒಂಜಿ ಕ್ವಶನ್ ಕೇಂದ್ರ ಒರಂಬರ್ದು ಬತ್ತನ 32 ಮುಟ್ಟ ಅದಾದೇನ್ ಪನ್ಪೇರು ಈ ತತ್ವ ಪನ್ನುಂತ ಅವೇ ಅಂಚದ 25ನೇದ ಕಾಲ ಅಂಚದ ತುಲಿಯದಾದ ಪನ್ಪೇರು ಪ್ರಶ್ನೆ ಎಂಚಿನ ಎತ್ತನ ಪಂಡ ದೇವಹೂತಿಗೆ ಅರ್ನ ಮಗ ಭಗವಂತಡ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಸೃಷ್ಟಿಗೆ ಕಾರಣ ಆದುಪ್ಪುನ ಪರಮ ಪುರುಷ ಬೊಕ್ಕ ಆರ್ನ ಶಕ್ತಿದ ಲಕ್ಷಣ ಇದೆ ಪೂರ ಹೆಂಗ್ ದಯದಿ ಇದು ವಿವರಿಸಲೆ ವ್ಯಕ್ತ ಅವ್ಯಕ್ತ ಸೃಷ್ಟಿಗೆ ಕಾರಣ ಈ ಭಗವದ್ಗೀತೆಲ್ಲ ಬರ್ಕೊಂಡು ಅದೇ ವ್ಯಕ್ತ ಅವ್ಯಕ್ತ ಎನ್ಮನೆ ಅಧ್ಯಾಯ ಎಲ್ಲ ಬಂದಿದ್ದಾರೆ ಅಂಜದಿ ವ್ಯಕ್ತ ಅವ್ಯಕ್ತಗ ಪರ್ಯಾಯನ ಆಧ್ಯಾತ್ಮಿಕ ಜಗತ್ತು ಎಂಚಿನೊಂದಿಗೆ ತುಲೆ ಅವಳ ಭಗವದ್ಗೀತೆ ಬರ್ಕೊಂಡ್ಪನೆ ಎಂಚ ತುಲೆ ಒಂಜೊಂಜ ಕನೆಕ್ಷನ್ ನಮಗ್ ಗೊತ್ತಾಪುಂಡು ಅಧ್ಯಯನ ಮನ್ಪುನ ಇರ್ತದೆ ಶ್ರದ್ಧೆ ಭಕ್ತಿಡ ಅಧ್ಯಯನ ಮನ್ಪಿರ ಅಕ್ಲಿಗೆ ಆತ್ ವಿಷಯ ಅರ್ಥ ಆಪುಂಟು ವ್ಯಕ್ತ ಅವ್ಯಕ್ತ ಸನಾತನ ಅಂಚದ ಭಗವಂತ ಪನೋದುಲೆ ಭಗವದ್ಗೀತೆ ಏನ್ಮನೆ ಅಧ್ಯಯನ ಆಣ ನನೊಂಜಿ ವ್ಯಕ್ತವಾಯಿನ ಪ್ರಕೃತಿ ಉಂಡು ಅವು ನಿತ್ಯವಾಯಿನ ಬೊಕ್ಕ ಈ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಜಡವಸ್ತನು ಮೀರ್ನ ಒಂದು ವ್ಯಕ್ತ ಅವ್ಯಕ್ತ ಜಡವಸ್ತು ಅಣ ನಿಕ್ ಪರ್ಯಾಯನ ಅಣ ಮುಲ್ಪತುಲೆ ಭಾಗವತಮಡು ದೇವಹೂತಿ ಪ್ರಶ್ನೆ ಮಂತುನೆ ಈ ವ್ಯಕ್ತ ಅವ್ಯಕ್ತ ಜಗತ್ತದ ಬಗ್ಗೆ ಆಧ್ಯಾತ್ಮಿಕ ಜಗತ್ತೆಂಚಿನ ಉಂಡು ಈ ವ್ಯಕ್ತ ಅವ್ಯಕ್ತದ ಪರ್ಯಾಯ ಅವೇ ಸ್ಪಷ್ಟ ಆಗ್ಬಿಡ ಅಂಜದ ಅವು ಪರಮೋನ್ನತಗೆ ಆಧ್ಯಾತ್ಮಿಕ ಜಗತ್ತೆಂಚಿನ ಅವು ಪರಮೋನ್ನತವಾಯಿನ ಅವು ಯಾಪಲ ನಾಶ ಆಪುನೇದು ಇಚ್ಚು ಹೇಗೆ ವೈಕುಂಠ ಅಂತ ಪಂಪೇರು ನೆಕ್ ಕುಂಠ ಅಂತ ಪಂಪೇರು ಕುಂಠ ಜಗತ್ತು ಪಂಡ ದುಃಖಿ ಜಗಂದು ಪ್ರಾಬ್ಲಮೇ ಅದೇ ಮಾತೆಲ್ಲ ಏನು ಮಜಾ ಉಂಡು ಭಾರಿ ಎಡ್ಡೆ ಅದೇ ಪೂರ ಪಿದೈದಾಕ್ಲಿಂತೂ ನಿಜವ ಶಾಸ್ತ್ರ ತೋನೆ ಗೊತ್ತಾಗ ಜನಕ್ಕೆ ಏತ್ ಕಷ್ಟ ಬರೋದು ಉಳ್ಳೇರು ಅದೇ ಏತ ಅಜ್ಞಾನಡು ಉಳ್ಳೇರು ಅದೇ ಅಜ್ಜದ ದುಃಖ ಏತ ಅನುಭವಿಸ್ಯಾರ ಕಷ್ಟ ಪೊಕ್ಕಡೆ ಅದೇ ಅಡಿಯ ದೇವರ ಭಕ್ತರು ಉಳ್ಳೇರು ಅಕ್ಲಿ ಖುಷಿ ತುಪ್ಪೇರು ಅಕ್ಲಿ ನಿಜವಾಯಿನ ಖುಷಿ ತುಪ್ಪೇರು ಪಿದೈದಕ್ಲೆ ತೋಜು ಅದೇ ಮೆಕ್ಲಿಗೆ ದಾದೆ ಅದೇ ಇಂಕ್ಲಿಗೆ ಮಾಲ್ ಪೋಪ ಪಾರ್ಟಿ ಮನ್ಪ ಮದುವೆ ಮನ್ಪ ಇಂಚಿನ ಡ್ಯಾನ್ಸ್ ಇಂಚಿನ ಎಂಜಾಯ್ಮೆಂಟ್ ಎಕ್ಲೆ ಇಂಚಿನ ಕ್ಲಾಸಿಕ್ ಎನ್ನೆಗೆ ಜಪ್ಪ ಮನ್ಪುನೆಗೆ ಅಕ್ಲಿಗೆ ಅನ್ಸುತ್ತೆ ಹೋಗಿ ಅದು ಇಟ್ಟಾಕ್ಲಿಗೆ ಬಾರಿ ಅಂತ ಇಡ್ಡೆ ಅವು ಮಾಯಾದ ನೆಟ್ಟು ಐತನೇರದ ಬುಕ್ಕ ಮಾತ್ರ ಅಕ್ಲಿಗೆ ಇಡ್ಡೆ ಬ್ಯಾಂಡ್ ಬೊಟ್ಟು ಯಮನ ದೂತೆ ಮತ್ತೆ ಬೊಕ್ಕ ಅಮ್ಮ ಪಪ್ಪ ಅಜ್ಜ ಅಜ್ಜಿ ಏರು ಗೊಬ್ಬೆ ಹಾಂಡಲ ದಾಲ ನಡಪು ಜಕ್ಲಿ ಕ್ಷಮೆ ಮನ್ಪುಲೆ ಎಂಕಲ ತಪ್ಪಾಣಿ ಎಂಕ್ಲೆ ಗೊತ್ತಿಜ್ಜದು ಗೊಬ್ಬೆ ಪಡೆ ಪಂಡ ಉತ್ತುಲೆ ಗರುಡ ಪುರಾಣ ವರ್ಣನೆ ಬರ್ಕೊಂಡು ಈ ಜಾಗೆ ಪ್ರೇತಾವರ ಪಟ್ಟಣ ಅಂತ ಪಂಡ ಅಲ್ಪ ಯಮಲೋಕಗ್ ಲೆತ್ತೊಂದು ಕೊನಾಗ ಒಂಜಿ ಜಾಗೆ ಉಂಟು ಪದ್ನಾಜಿ ನಗರ ಉಂಡು ಕೇನ್ ಮನ ಪದ್ನಾಜಿ ಸ್ಟೇಷನ್ ತಿಕ್ಕುನ್ಗೆ ಯಮಲೋಕ ಪೋನ ಒಂಜಿ ವರ್ಷ ತಾಗು
ಐಟ್ ಆ ಪ್ರೇತಾವರ ಪಟ್ಟಣಡ್ ಎತ್ತನಾಗ ಯಮದೂತರು ಅಂತ ರೆಸ್ಟ್ ಮನ್ಪೇರು ಗೊತ್ತು ಆಗ ಆತನೆಟ ಒಯ್ತೊಂದು ಹಾಕೊಂದು ಸರಿ ಪತ್ತೊಂದು ಪೋಪೇರು ಆ ರೆಸ್ಟ್ ಮನ್ಪೇರು ಬುಡ್ದಾನಾಗ ಆಯ್ ಅವಳು ಯೋಚನೆ ಮನ್ಪೇರು ಅಯ್ಯೋ ಪಂಡ ಚೂರು ಟೈಮ್ ತಿಕ್ಕನ ಬೊಕ್ಕ ಅಲ್ಪದನೆ ಎನ್ನೋನೆ ಇಲ್ಲದನೆ ಅಯ್ಯೋ ಎನ್ನ ಬೊಡಿದ್ದಿ ಎನ್ನ ಜೋಕು ಲಂಚದು ಅಪಗಾಕ್ಲು ಬದುಕಿ ಎನ್ನ ಓಲ್ಲೇರು ಎನ್ನ ಬೊಡಿದ್ದಿ ಜೋಕುಲು ಸಂಬಂಧ ಫ್ರೆಂಡ್ಸ್ ನಕ್ಲು ಮಾತು ಓಲ್ಲೆ ಒಂಪೇ ಎಲ್ಲ ಬರ್ಪುಜ ಅಂಚಾದ ಬಾಯಿ ಬೊಕ್ಕಲ ದುಃಖಿ ಆಗ್ತದೆ ಏನ್ ಮಾತ ಪಂಡ ನೀ ಗೊತ್ತಾಯ್ಜ ದೇವರನ ಬಗ್ಗೆ ಮಾತು ತೆರಿಯೋಡು ದೇವರನ ಭಕ್ತಿ ಮನ್ಪೋಡು ಅಂಚದಾಯ ಭಾರಿ ರೋದನ ಮನ್ಪೇನು ಭಾರಿ ಆಗ ಬೇಜಾರಾಗ್ತದೆ ಅಯ್ಯೋ ಯಾನೆನ್ನ ಜೀವನ ನಿಂಚ ಹಾಲ್ ಮಂತ್ಕೊಡಿ ಅಯ್ಯೋ ಇಂಕ ದಾಲ ಗೊತ್ತಿಜ್ಜನೆ ಅಣವೇ ಗೊತ್ತಾನಾಗ ಪೊರ್ತಾಂಡು ಅಂತ ಅದೇ ಪಣಕ್ಲೆ ಗೊತ್ತಾನ ಅಂಚದ ಇತ್ತೇನೆ ನಮ್ಲು ಮುಲ್ಪ ಸುಧಾರ್ಲ ಅದೇ ನಮಗ್ ಗೊತ್ತಾಗ್ಬಿಡು ದಾಯಪಂಡ ದೇವರು ಈ ಶಾಸ್ತ್ರ ಮತ ಪನ್ನೆ ನಮ್ಮನ್ ಪೋಡಿ ಕಟ್ಟಾರ ದೇವರು ಮಸ್ತ್ ಕೃಪಾಲು ಆರು ಹೆಲ್ಪ್ ಮನ್ಪರೆ ರೆಡಿ ಉಲ್ಲ ಅದೇ ನಮಕ್ ಉದ್ಧಾರ ಅವಡೊಂದು ಇಚ್ಛೆ ಮನ್ಪಡಿ ನಮ ಇಚ್ಛೆ ಮನ್ಪಡಿ ಇಂಕ ದೇವರ ನಾಡೆ ಪೋಡು ಅದೇ ಇಂಕಿ ಪೂರ ಇಂಕನು ಗುರ್ಚಪ್ಪ ಈ ಜಂಜಾಟ ಒಂದತೆ ಈ ದುಃಖಾಲಯ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯ ಆಪುನ ಎತ್ತು ಬಂಗವರುಡತೆ ಅಂಡಲ ಹಿಟ್ಟು ಸುಖ ಉಂಡ ದುಃಖನೇ ದುಃಖ ಭೌತಿಕ ಜಗತ್ತಂತೂ ಪದಂ ಪದಂ ಯತ್ ವಿಪದಂ ಈ ಜಂಜಾಟದ ಇಂಕ ಪೂರ ಇಂಕ ದೇವರನ ಧಾಮ ಪೂರ ಎಡ್ಡೆಡ್ ಭಕ್ತಿ ಅಂಚಿನಕ್ಲಿಗೆ ದೇವರ ಹೆಲ್ಪ್ ಅದೇ ಭಗವಂತನೇ ಪನ್ಪೇರು 10ನೇ ಅಧ್ಯಾಯದ 10ನೇ ಶ್ಲೋಕ ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ಇರೇನ ಪ್ರೀತಿಪೂರ್ವಕವಾದ ಶ್ರದ್ಧಾ ಭಕ್ತಿಡೇನಂತಿರಿದೇನ ಭಕ್ತಿ ಮನ್ಪೇರು ದದಾಮಿ ಬುದ್ಧಿ ಯೋಗ ಮುಂಜಿ ವೇಳೆ ಆ ವ್ಯಕ್ತಿ ಆತ ಬುದ್ಧಿವಂತ ಆಯ್ತು ಮೂರ್ಖನಲ್ಲಿ ಭಗವಂತ ಪನ್ಪೇರು ಯಾನಾಗ ಬುದ್ಧಿ ಕೊಡ್ತಾಯ ದದಾಮಿ ಬುದ್ಧಿ ಯೋಗಂ ಎಂದಾಯ ಬುದ್ಧಿ ಕೊರ್ಪಾಗ ಏನ ಮಾಂ ಉಪಯಾಂತಿತೆ ಎನ್ನಾಡೆ ಬರ್ರೆ ಅದೇ ದೇವರ ನಾಡೆ ಪೋಯರ್ಲ ಬುದ್ಧಿ ಕೊಡ್ ನಮಕ್ ಅದೇ ಮಾತೆಲ್ಲ ತೋಡಿ ಬೋಕ ಅಂಚದ ಆ ಬುದ್ಧಿನ ದೇವರೇ ನಮಕ್ ಕೊಡ್ಪೇನು ಭಗವದ್ಗೀತೆ ಅಂಚದ ಈ ವ್ಯಕ್ತ ಅವ್ಯಕ್ತ ಜಡವಸ್ತುನೇ ಮುಲ್ಪ ಈ ಭಾಗವತముడు ಏರ್ಪನೊಂದಿಲ್ಲ ನಮಕ್ ಕಪಿಲ ಭಗವಂತ ಅಂಚ ದೇವತಿನ ಪ್ರಶ್ನೆ ವ್ಯಕ್ತ ಅವ್ಯಕ್ತ ಸೃಷ್ಟಿಗೆ ಕಾರಣ ಅದು ನೆನೈಕ್ ತೋಜನವೇ ಭಗವದ್ಗೀತೆ ಒಂಜಿ ರಿಲೇಷನ್ ಪಂಡ ಪಂಡ ಭಾಗವತಂ ಎಂಚಿನ ಪಂಡ ಭಗವದ್ಗೀತೆ ಪಂಡ ಅವು 17 ಶ್ಲೋಕ 18 ಅಧ್ಯಾಯ ಐತ ಡಿಟೇಲ್ ವಿವರಣೆ ಭಾಗವತ ನಮಗ್ ಗೊತ್ತ ಕೋಟೆಲ ಪಂಡಿ ಐನು ವಿಷಯ ಎಂಚ ಪಣೊಂದುಲ್ಲೇರಿತ್ತದೆ 33ನೇ ಶ್ಲೋಕದ ಬತ್ತನ 41ನೇ ಶ್ಲೋಕ ಮುಟ್ಟ ಲಕ್ಷಣ ಪಂಡ ಪಂಚಭೂತದ ಮಣ್ಣು ನೀರು ಸೂ ಗಾಲಿ ಆಕಾಶ మనకు ಗೊತ್ತಾಗ ಅಂಚನ್ ಮುಲ್ಪ ಏನ ಇಕ್ತುಲೆ ರಿಪೀಟ್ ಬಂದ ಕೇಂದು ಬೊಕ್ಕ ಕೆಲವರಿಗೆ ದಾದಂದೆ ಗೊತ್ತಾಗ ಅದೇ ಕೂಡ ಪಣ್ಣ ಒಂಚೂರು ಮಂಡೆ ದೂರಿ ಉಂಟು ಅದೇ ಇಂಚ ವಿಷಯ ನಮ್ಮ ಕಲ್ದ ಬೊಕ್ಕ ದಾದಾ ನಿಗಲ್ ಕ್ಲಾಸ್ ಕೇಂದ ಬೊಕ್ಕ ಓದರ್ ಸ್ಟಾರ್ಟ್ ಬಂತ ನಾವು ಪೂರ್ಣದ ಅರ್ಥ ಕ್ಲಾಸ್ ಈಗ ನಮ್ಮನೆ ಒಂದು ನಮ್ಗೆ ದಾದನೇ ಗೊತ್ತಾಗುದು ಫಸ್ಟ್ ಟೈಮ್ ತೂನಾಗ ತಾಲೆ ಗೊತ್ತಾಗುದು ಐಕೋಸ್ಕರ ಬಂದ್ರೆ ಅಂಚದ ವ್ಯಕ್ತ ಅವ್ಯಕ್ತ ಸೃಷ್ಟಿಗೆ ಕಾರಣ ಆದಿಪ್ಪುನ ಪರಮ ಪುರುಷ ಬೊಕ್ಕ ಆರ್ನ ಶಕ್ತಿದ ಲಕ್ಷಣ ಇದೆಂದ ಐದು ಐಕ್ ಕಪಿಲ ಭಗವಂತ ಮುಲ್ಪಾರ್ದು ಪೂರ ಆ ವಿಚಾರಣ 10ನೇ ಶ್ಲೋಕರು ಪನೊಂದು ಮಾಡ್ತಾರೆ ಭಗವಂತ ಪಂಡಿರು ಮೂಜಿ ಗುಣತ್ತ ಅವ್ಯಕ್ತ ಶಾಶ್ವತ ಸಂಯೋಜನದ ವ್ಯಕ್ತ ಸ್ಥಿತಿ ಕಾರಣ ಆದುಂಡು ಐನು ಪ್ರಧಾನ ಪಂಡದು ಲೆಪ್ಪರಾತಂಡು ಅಸ್ತಿತ್ವದ ವ್ಯಕ್ತ ಸ್ಥಿತಿ ಡಿಪ್ಪುನಾಗ ಐನು ಪ್ರಕೃತಿ ಪಂಡದು ಲೆಪ್ಪರ ಪ್ರಧಾನ ಇತ್ತು 24 ಐನು ಪೂರ ಮುಲ್ಪ ಪಂಪೇರು ಅದೇ ಈ ಶ್ಲೋಕಡ್ ಮಾತ ತುತ್ತ 11 16 13 14 ಅಂಚದ ಈ ಶ್ಲೋಕಡ್ ಪೂರ ಪಂಡದು ಅಂಚದ ಒಟ್ಟು 24 ತುಲೆ ಮುಲ್ಪ ಪನ್ಪೇರು 14ನೇ ಶ್ಲೋಕ ಮುಟ್ಟ 24 ಪನ್ಪೇರು ಅದೇ ಅಂಚದು ಬೇತೆ ವಿಷಯ ತಿರಿಪಾರ 24 ತತ್ವಲೆ ಅಂತ ಓಜಾದಿತ್ತ ಮಾತೆರೆ ಗ್ಲಂಚದ ಮುಲ್ಪ 25 ತುಲೆ ನೇನ್ ಪೂರ ವಿಶೇಷವಾದ ಬ್ರಹ್ಮನ್ ಪಡೆದು ವರ್ಣಿಸಲಾತನ ಕಾಲ ಪನ್ಪುನ ಮಿಶ್ರಕ ಮೂಲಾಂಶನ ತುಲೆ ಐಕೋಸ್ಕರ ಪನ್ನೆಕ ಅವೇ
ಕಾಲ ಪನ್ಪುನ ಮಿಶ್ರಕ ಮೂಲಾಂಶ 25ನೇದ ಮೂಲಾಂಶ ಅಂದು ಲೆಕ್ಕಿಸರಾತನು. ಕಾಲ 25ನೇದ, ಕಾಲ ಎತ್ತನೇದ ಪಂಚವಿಂಶಕ. ಪಂಚವಿಂಶಕ ಪಂಡ ಸಂಸ್ಕೃತಡ್ 25. ಪಂಚಪಣ ಅದೇ ವಿಂಶಕ ಪಂಡ ಇರುವ ಅಂಚದ ಕಾಲ 25ನೇ ಮೂಲಾಂಶ ಅಂಚದ ಇದನ್ ಪೂರ ತಿರಿಪಾಯ ಪೂರ ವಿವರಿಸಾಯ ಇದನ್ನ ನಮ್ಮ ತೂತ ಅಂಚದು ಅಣ್ಣ ನಮ್ಮ ಇತ್ತೆ ಈ ವಿಷಯಕ್ಕೆ പോയി ನೆಕ್ಸ್ಟ್ ವಿಷಯಗವೇ ಅಂಚದು ಇದೆ ನಮ್ಮ ತುಯ್ಯ ಇനി നമുക്ക് എത്തനേದ ತೂಯರುള്ള ನಮ್ಮ ಆಲ್ಮೋಸ್ಟ್ 45ನೇ ಶ್ಲೋಕ ಮುಟ್ಟ ಬೈತ. ಇനി ನಮ್ಮ 46, 47, 48, 49 4 ಶ್ಲೋಕಲ್ಲ ಈ ನಮ್ಮ ಡಿಸ್ಕಷನ್ ಪಡವೆ ಪಣ್ಣದು ಪೂರ ಪಂಡೆ ಮುರಂದ ಕ್ಲಾಸ್ ಡೇ ಕೋಡೆಲ್ಲ ಪಂತೆ 33 41 ಮುಟ್ಟ ಪಂಡ ಈ ಪಂಚಭೂತದ ಲಕ್ಷಣ ಅನ್ಪನಂತ ಮಣ್ಣದ, ನೀರುದ, ಸೂತ, ಗಾಲಿದ, ಆಕಾಶದ ಅವೇ ಅವೇನ್ ಪನೊಂದುಲ್ಲ ಇತ್ತು. ನಮ್ಮ ಒಂಜೊಂಜನ್ ತೂತ ಅವೇ ಅಂಚದು ಇತ್ತೆ ನಮ್ಮ 46ನೇ ಶ್ಲೋಕ ತೂಕ ಏನ 3 ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮಾಡೋದು ಅವೇ ಪಂಡ ಡೈಲಿ ಭಾಗವತಂ ನಮ್ಮ ಡೈಲಿ ಮೆಡಿಸಿನ್ ಗೆತ್ತುಲ್ಲೇಕ ಡೈಲಿ ಗೆತ್ತುಂಡ ಅವ್ ಮರ್ದು ಒಯ್ಕು ಮರ್ದು ಪಂಡ ಭವರೋಗ ನಾವು ಮಾತೆರೆಗ್ಲ ಸೀಕುಂಡದು ಇಂಕ ಪೂರ ಸೀಕದಕ್ಕಲಿ ಅದೇ ಸೀಕು ಗುಣ ಉಂಡ ಮರ್ದು ಗೆತ್ತನು ಅದೇ ಡಾಕ್ಟರ್ ಅದೇತೋ ನಾವು ಈತಂದೇ ಉಂಟು ಅವೇ ಅಂಚಂದು ನಿಜ ಭವ ಔಷಧಿ ಭಾಗವತಡೆ ಪನ್ಪೇರು ಭವ ರೋಗಗ್ ನಿಜವಾಯಿನ ಔಷಧಿ ಎಂಚಿನ ಉಂಡು ಪಂಡ ಶ್ರೀಮದ್ ಭಾಗವತಂ ಕೇನುಜೆ. ಹರೇ ಕೃಷ್ಣ ಕೇನುಂಡೆ ಮಾತೆರೆಗ್ಲ ಎಂ ಪಾತೆರ ಕೇಂಡೆ ವಾಯ್ಸ್ ಲೋ ಉಂಡು ಪನ್ನೊಂದುಲ್ಲ. ಹರೇ ಕೃಷ್ಣ 1 ನಿಮಿಷ ಮತ್ತೆ ಜೋಕ್ತು. ಥ್ಯಾಂಕ್ ಯು ಮೈಕ್ ಕನೆಕ್ಟ್ ಆಗ್ತಿಸಿ. ಹರೇ ಕೃಷ್ಣ ಥ್ಯಾಂಕ್ ಯು. ಹರೇ ಕೃಷ್ಣ ಓಕೆ ಜಿತಕ್ಕೆ ಮತ್ತೆ ಮೈಕ್ರೋಫೋನ್ ಕನೆಕ್ಟ್ ಇಚ್ಚಾನವೇ ಥ್ಯಾಂಕ್ ಯು. ಹರೇ ಕೃಷ್ಣ ಅಂಚದ್ ಇತ್ತ ನಮ್ಮ 46ನೇ ಶ್ಲೋಕ ತೂಕ ಏನು ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ ಈ ಶ್ಲೋಕ ಪನ್ಪುನೆ ಇರ್ದಿಲ್ಲ ನಮ್ಮ ಕಾತು ಪ್ರಯೋಜನ ಅಂದ್ರೆ ಹೆಚ್ಚಿನಕ್ಲೆ ಎಂಚೇನು ಶ್ಲೋಕ ಬಂದಾದ ಅದೇ ಅಣ್ಣಂದು ಭಾಗವತಂ ಪಂಡ ದೇವರ ವಾಣಿ ಒಂಜಿ ಶ್ಲೋಕ ಪನ್ಪುನೆ ಇರ್ದಿಲ್ಲ ನಮ್ಮ ಎತೋ ಪಾಪ ಪರಿಹಾರ ಆಪುಂಡು. ಯಾವ ಶ್ರದ್ಧಾ ಭಕ್ತಿಡ್ ಏರ್ ಪನ್ಪೆರ್ ಹಾಕ್ಲೆ ಅವೆ ಭಕ್ತಿಡ್ ನಮ್ಮ ಇಂಚಿನ ಭಕ್ತಿದ ಚಟುವಟಿಕೆನ ಭಕ್ತಿಡ್ ಮನ್ಪೋಡು. ಒಂಜೊಂಜಿ ಅಕ್ಷರಲೆ ಅವು ಪನ್ಪೇರು ಏಕೇಕ್ ಅಕ್ಷರಂ ಪುಂಸ ಮಹಾಪಾತಕ ನಾಶನಂ ಈ ಶ್ಲೋಕ ಬರ್ಬೋದು ರಾಮಾಯಣದ ನೆಟ್ ಪನ್ಪೇರು ತೋಜದ ಇತ್ತ ಮಾತೆರೆಗ್ಲ ಈ ಶ್ಲೋಕ ಉಂಟು ತುಲೆ ರಾಮಾಯಣದ ಮಹಾತ್ಮ್ಯ ತಿರಿಪಾನಾಗ ಎಟ್ ಪನ್ಪೇರು ಏಕೇಕ್ ಅಕ್ಷರಂ ಒಂಜೊಂಜಿ ಅಕ್ಷರಲೆ ದಾದ ಮನ್ಪುಣಿಗೆ ನಮ್ಮ ಮಹಾಪಾತಕನ ನಾಶ ಮನ್ಪು ನಮ್ಮ ಪಾಪನ್ ನಮ್ಮ ಪೂರೆಲ್ಲ ದಾದೆಗೋಸ್ಕರ ಮನ್ಪೋಡು ದೇವರಿಗೋಸ್ಕರ ಮನ್ಪೋಡು ದೇವರನ್ನ ಖುಷಿಗೋಸ್ಕರ ಅಂಚ ಭಾಗವತಂ ಕೇಳೋಡು ಅಂಚನ ನಮ್ಮ ಪೂರ ದುಃಖ ಹಿಡ್ದಲ್ಲ ನಮ್ಮ ದಾದಪ್ಪ ನಮ್ಮ ಪೂಜೆಗ ಪೂರ ದುಃಖ ಅಂತ ಅಂಚದ ಭೌತಿಕ ಜಗತ್ತನ್ ಪನ್ಪರ ದುಃಖಾಲಯ ಅವೇ ತುಳಿ ಒಂಜಿ ಲೈನ್ ಅರ್ಥ ಮಂತೊಂದು ಮುಲ್ಪ ರಾಮಾಯಣಗ ನಮಸ್ಕಾರ ಮನ್ಪುನ ಶ್ಲೋಕ ರಾಮಾಯಣ ರಾಮಾಯಣಗ್ಲ ಅಪ್ಲೈ ಹಾಕೊಂಡು ಮಹಾಭಾರತಕ್ಕೆ ಅಪ್ಲೈ ಹಾಕೊಂಡು ಅಂಚಂದು ಭಾಗವತಂ ಎಂಚಿನೋಂಡೈತ ಪೂರೈತಲ ಸಾರ ಏಕೇಕಮಕ್ಷರಂ ಪುಂಸಾಂ ಮಹಾಪಾತಕ ನಾಶನಂ ಒಂಜೊಂಜಿ ಅಕ್ಷರ ಅಂಚದ್ ಇರ್ ಭಕ್ತಿಡ್ ಇದೇನ್ ಪನ್ಪರಿಗೆ ಹಾಕೋ ಪೂರ ಪಾಪ ಪಾತಕ ಪಂಡ ಪಾಪ ಅಂಚದು ಮಹಾಪಾತಕ ಪಂಡ ಮಲ್ಲ ಮಲ್ಲ ಪಾಪ ನಾಶನಂ ಏಕೇಕಕ್ಷರಂ ಪುಂಸಾಂ ಮಹಾಪಾತಕ ನಾಶನಂ ಅಂಚದು ಐನು ಮನ್ಪುನಕ್ಲ ಪೂರಾ ಪಾಪಲ ನಾಶ ಆಪನು ಪಂಡ ಏನು ಶಾಸ್ತ್ರ ಪನ್ಪುನೆ ಕೇನುನೆ ಕಾತು ಮಹಿಮೆ ಹೆಚ್ಚಿನಕ್ಲೆ ಬರುತ್ತು ಹೆಚ್ಚಿನಕ್ಲೆ ಪರಕೆ ಸಂದವನೆ ಇನ್ನು
చలాండి మంచి తెలియను అయితే మహిಮೆ ತೆರಿಂಡಾನೆ ನಮಕ್ ಐಟು ಶ್ರದ್ಧೆ ಬರ್ಪುನೆ ಪನ್ಪುನೇಟು ಕೇನುನೇಟು ಕಲ್ಪುನಪ್ಪ ಅಂದು ನಮ್ಮನ್ನು ಉದ್ಧಾರ ಮನ್ಪುನಪ್ಪ ನಮಕ್ ಐತ ರಿಸಲ್ಟ್ ಬರ್ಪುನವೆ ಅಂಚನೆ ಬರ್ಪುದು ಅಂಚದ ಇತ್ತೆ ನಮ್ಮ 40 ಶ್ಲೋಕ ರಿಸೈಟ್ ಮನ್ಪುಗ ಭವಾನಂ ಬ್ರಹ್ಮನಾಸ್ಥಾನಂ ಧಾರಣಂ ಸತ್ ವಿಶೇಷಣಂ ಸತ್ವಗುಣ ಉದ್ಭೇದ ಪೃಥ್ವಿ ಉದ್ಭೇದ ಪೃಥ್ವಿ ವೃತ್ತಿ ಲಕ್ಷಣಂ ಭವಾನಂ ಬ್ರಹ್ಮನಾಸ್ಥಾನಂ ಧಾರಣಂ ಸತ್ ವಿಶೇಷಣಂ ಸರ್ವಸತ್ವಗುಣ ಉದ್ಭೇದ ಪೃಥ್ವಿ ವೃತ್ತಿ ಲಕ್ಷಣಂ ಅನವರ ಪಂಪೆ ಬೊಕನ ಮಾತೆಲ್ಲ ರಿಸೈಟ್ ಮನ್ಪುಗ ಭವಾನಂ ಬ್ರಹ್ಮಣಸ್ಥಾನಂ ಧಾರಣಂ ಸತ್ ವಿಶೇಷಣಂ ಸರ್ವಸತ್ವಗುಣ ಉದ್ಭೇದ ಪೃಥ್ವಿ ವೃತ್ತಿ ಲಕ್ಷಣಂ ಭವಾನಂ ಬ್ರಹ್ಮಣಸ್ಥಾನಂ ಧಾರಣಂ ಸತ್ ವಿಶೇಷಣಂ ಸರ್ವಸತ್ವಗುಣ ಉದ್ಭೇದ ಪೃಥ್ವಿ ವೃತ್ತಿ ಲಕ್ಷಣಂ ಮಾತೆಲ್ಲ ಶ್ಲೋಕ ಪಲ್ಲವೆ ಹರೇ ಕೃಷ್ಣ ಬ್ರಹ್ಮಣಸ್ಥಾನಂ ಧಾರಣಂ ಸತ್ ಉದ್ಭೇದದ ಪ್ರತಿ ಲಕ್ಷಣಂ ಧಾರಣಂ ಸದ್ವಿಶೇಷಣಂ ಲಕ್ಷಣಂ ಭಾವನಂ ಬ್ರಹ್ಮಣಸ್ಥಾನಂ ಧಾರಣಂ ಸತ್ ವಿಶೇಷಣಂ ಸರ್ವಸತ್ವಗುಣ ಉದ್ಭೇದ ಪೃಥ್ವಿ ವೃತ್ತಿ ಲಕ್ಷಣಂ ಭಾವನಂ ರೂಪಲೇನ ರೂಪಿಸೌನ ಬ್ರಹ್ಮನ ದೇವೋತ್ತಮ ಪರಮ ಪುರುಷನ ಸ್ಥಾನಂ ವಾಸಸ್ಥಾನನ ನಿರ್ಮಿಸೌನ ಧಾರಣಂ ಪದಾರ್ಥಲೇನು ಹೊಂದುದಿಪ್ಪುನ ಸತ್ ವಿಶೇಷಣಂ ಅವಕಾಶನ ವಿಂಗಡಿಸವನವು ಸರ್ವ ಪೂರ ಸತ್ವ ಅಸ್ತಿತ್ವ ಗುಣ ಗುಣತ್ತ ಉದ್ಭೇದ ಆವಿರ್ಭಾವ ಸ್ಥಾನ ಪೃಥ್ವಿ ಭೂಮಿ ಮಾತೆರೆಗಳು ಒತ್ತೊಂದು ವೃತ್ತಿ ಕ್ರಿಯೆದ ಲಕ್ಷಣಂ ಲಕ್ಷಣ ಅಂಚಲಿ ಭೂಮಿದ ಲಕ್ಷಣ ಪೃಥ್ವಿ ಅದೇ ಅಂಚದ ಪೃಥ್ವಿದ ಕಾರ್ಯದ ಲಕ್ಷಣಲೇನ ಪರಬ್ರಹ್ಮಣ ಆಕೃತಿದ ರಚನೆಲೆಡ್ ಗ್ರಹಿಸೌಲಿ ಪೃಥ್ವಿದ ಕಾರ್ಯ ಲಕ್ಷಣಲೇನ ನಮ್ಮ ಭಗವಂತನ ಪರಬ್ರಹ್ಮನ ಆಕೃತಿದ ರಚನೆಲೆಡ್ ನಮ್ಮ ಗ್ರಹಿಸೌಲಿ ಆ ಲಕ್ಷಣಲು ವಾಸಸ್ಥಾನದ ನಿರ್ಮಾಣ ನೀರು ಜಿಂಜವನ ಮಡಕೆದ ತಯಾರಿಕೆ ಇತ್ಯಾದಿ ಅತ್ತಂದೆ ಪಂಡ ಪೃಥ್ವಿ ಸಕಲ ಮೂಲಾಂಶಲೆಗ್ಲ ಪೋಷಕ ಸ್ಥಾನವಾದುಂಡು ಅಂತಾರೆ ಅದೇ ಪೃಥ್ವಿ ಭೂಮಿ ಮಣ್ಣು ಏನು ಸ್ವಲ್ಪ ಪನೊಂದಿಲ್ಲ ಅಂಚೆ ಪ್ರಭುಪಾದ ಭಾವಾರ್ಥ ಪುರ್ಲುಡ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಈ ವಿಷಯನ ನಮಕ್ ತುಲೆ ದಾದ ಪಂತಾರೆ ಪೃಥ್ವಿಡ್ ಶಬ್ದ ಆಕಾಶ ವಾಯು ಅಗ್ನಿ ಜಲ ಇಂಚಿನ ಬೇತೆ ಬೇತೆ ತತ್ವಲೇನ್ ನಮ ಗ್ರಹಿಸವಲಿ ಭೂಮಿಡ್ ಶಬ್ದ ಮತ್ತೆ ఒక ಆಕಾಶ ವಾಯು గాలి అగ్ని సు ఒక నీరు ఇంచిన ಬೇತೆ ಬೇತೆ ತತ್ವಲೆ ನಮ ಗ್ರಹಿಸವಲಿ ಅಂಡ ಭೂಮಿ
ದೇವೋತ್ತಮ ಪರಮ ಪುರುಷನ ಬೇತೆ ಬೇತೆ ರೂಪಲೆಡು ವ್ಯಕ್ತ ಆಪುನು ವ್ಯಕ್ತಗೊಳಿಸೋನು ಪಂಡ ಭೂಮಿ ಪೃಥ್ವಿದ ಕುಡೊಂಜಿ ಲಕ್ಷಣ ಅದು ಇದೇನ್ ಮುಲ್ಪ ವಿಶೇಷವಾದ ಉಲ್ಲೇಖ ಮಂದೆ ಪಂಡ ದೇವೋತ್ತಮ ಪರಮ ಪುರುಷ ಬ್ರಹ್ಮನ್ ಅಸಂಖ್ಯಾತ ರೂಪಲೇನು ಹೊಂದುದುಲ್ಲೇರು ಭಗವಂತ ಬ್ರಹ್ಮನ್ ಅಸಂಖ್ಯಾತವಾದ ರೂಪಲೇನು ಹೊಂದುದುಲ್ಲೇರು ಪಂಡದ ಧರ್ಮ ಗ್ರಂಥಲೇಡು ವರ್ಣಿತಾತ ಅವು ಕಪಿಲನ ಈ ಪಾತೆರದಂಚೆನೆ ಸಮರ್ಥಿತ ಅದು ಅಂಚದು ಪೃಥ್ವಿದ ಬೊಕ್ಕ ಐತ ಉತ್ಪನ್ನ ಆಯ್ನ ಕಲ್ಲು ಮರ ರತ್ನದಂಚಿನ ಲೆದ್ದು ಪರಮ ಪ್ರಭುನ ಈ ರೂಪಲು ನಮ್ಮ ಕಣ್ಣದ ಎದುರು ಬರು ಪೃಥ್ವಿರ್ದ ನಿರ್ಮಿತವಾಯಿನ ವಿಗ್ರಹದ ಮೂಲಕದೆ ಐಲ ಪಂತೆ ಲೋಹ ಕಾಷ್ಟ ಅಂಚ ಮತ ವಿಗ್ರಹ ಅದೇ ದೇವರ ವಿಗ್ರಹನ ಆಪನೆ ಅಂಚ ಶ್ರೀಕೃಷ್ಣ ಇಜಿಂದ ಶ್ರೀ ವಿಷ್ಣುನ ಆಕಾರ ವ್ಯಕ್ತ ಅಂಡ ಅವು ಕಲ್ಪಿತಾತ್ತು ಅಂಚ ನಮ್ಮ ದೇವಸ್ಥಾನ ಪೋಪ ದೇವೇರ್ನ ವಿಗ್ರಹ ತೂಪ ಅವು ನಿಜವಾದ ಕಲ್ಪಿತಾತ್ತು ಅವು ಸಾಕ್ಷಾತ್ ಭಗವಂತ ಅಂಚದ ಡಿಟಿ ಉಂಡತೆ ಅವು ರೆಸ್ಪಾಂಡ್ ಮನ್ಪುಂಡು ವಿಗ್ರಹ ಉಂಡತೆ ನಮ್ಮ ಪೊರ್ಲುಡು ಆಯ್ತು ಸೇವೆ ಮಂತಂಡ ಅವು ನಮಕ್ ರೆಸ್ಪಾಂಡ್ ಮನ್ಪುಂಡು ರೆಸಿಪ್ರೊಕೇಟ್ ಮನ್ಪುಂಡು ಇದೇನ ಅರ್ಥ ಅಂತ ಅಂಜದು ತುಲೆ ಪ್ರಭುಪಾದ ಅಮೆರಿಕಾಡ್ ಲಾಸ್ ಏಂಜಲಸ್ ಒಂಜಿ ಟೆಂಪಲ್ ಉಂಡು ನಮ್ಮ ಅದೇ ರುಕ್ಮಿಣಿ ದ್ವಾರಕಾಧೀಶ್ ಪಂಡದು ರುಕ್ಮಿಣಿ ದ್ವಾರಕಾಧೀಶ್ ಅರೆ ಪೊಂಡದ ವಿಗ್ರಹ ಅಂಚದ ಪ್ರಭುಪಾದ ಪಂಡಿತರು ನಿಕ್ಲು ಏತ್ನೇಟ ಈ ವಿಗ್ರಹ ಕಲ್ಲು ಪಂಡದು ಎನ್ನು ಎರ ಅವು ಆತನೇಟ ಕಲ್ಲಾದೆ ಆಂಡ ಇದೇ ನಿಕ್ಲು ದೇವೇರು ಪಂಡದು ಸ್ವೀಕಾರ ಮಂತನ ಸೇವೆ ಮಂತನ ಅಂದು ನಿಕ್ಲೊಟ್ಟಿಗೆ ಪಾತೆರುಂಡು ಅಂಚದ ಶ್ರೀಕೃಷ್ಣ ಈಜಿನ ವಿಷ್ಣುನ ಆಕಾರ ವ್ಯಕ್ತ ಆಂಡ ಅವು ಕಲ್ಪಿತತ್ತು ಧರ್ಮ ಗ್ರಂಥಲೆಡು ವರ್ಣಿತಾಯಿನಂಚನೆ ಭಗವಂತನ ರೂಪಲೆಗ್ ಪೃಥ್ವಿ ಆಕಾರ ಕೊರ್ಪುಂಡು ಅಂಜದ ತುಲೆ ಬ್ರಹ್ಮ ಸಂಹಿತೆಡ್ ಶ್ರೀಕೃಷ್ಣನ ಭೂಮಿದ ವರ್ಣನೆ ಉಂಡು ಅಂಚದ ಅಧ್ಯಾತ್ಮ ಧಾಮಡ್ ವೈವಿಧ್ಯ ಅರ್ನ ದಿವ್ಯ ಶರೀರಡ್ ಕೊಳಲು ನೋದುನ ಶ್ರೀಕೃಷ್ಣನ ರೂಪಲೆನ ವರ್ಣಿತಾದು ಅಂಚದ ಭಗವಂತನ ರೂಪನ ಬ್ರಹ್ಮಾಜಿ ವರ್ಣನೆ ಮಾಡ್ತಾರೆ ಬ್ರಹ್ಮ ಸಂಹಿತೆ ವೇಣುಂ ಕ್ವಣಂತಮರವಿಂದ ದಲಾಯತಾಕ್ಷಂ ಬರ್ಹಾವತಾರ ಸಿತಾಂಬುದ ಸುಂದರಾಂಗಂ ಕಂದರ್ಪಕೋಟಿ ಕಮನೀಯ ವಿಶೇಷ ಶೋಭಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ ಭಗವಂತನ ರೂಪನ್ ಪಂತ ಅದ್ವೈತಮಚ್ಯುತಮನಾದಿ ಅನಂತ ರೂಪಂ ಆದ್ಯಂ ಪುರಾಣ ಪುರುಷಂ ನವಯೌವನಂ ಚ ವೇದೇಶು ದುರ್ಲಭಮದುರ್ಲಭಮಾತ್ಮ ಭಕ್ತೋ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ ಮಸ್ತ್ ಶ್ಲೋಕ ಬ್ರಹ್ಮ ಸಂಹಿತ ಭಗವಂತನ ರೂಪ ಎಂಚಿನ ಏನೇ ಪ್ರಭುಪಾದ ಅಂತಾರೆ ಕೊಲ್ಲಲ್ವರಿ ಪೇರಿಗೆ ಕೃಷ್ಣ ಈ ಪುರಾ ರೂಪೊಲ್ಲ ಧರ್ಮ ಗ್ರಂಥಲೆಡ್ ವರ್ಣಿತ ಪಂಡ ದೇವರನ ರೂಪ ಎಂಚ ಶಾಸ್ತ್ರ ಕಲ್ಪಿತತ್ತವು ಅವೇ ದೇವರನ ರೂಪ ಎಂಚು ಶಾಸ್ತ್ರ ಆಲ್ರೆಡಿ ಉಂಡವು ಅಂಚನೆ ಪ್ರಕಟ ಆನಾಗ ಅವು ಪೂಜಾರ್ಹ ಆಪುಂಡು ಅವೇ ನಮ್ಮ ಪೂಜೆ ಮನ್ಪುಡು ಶಾಸ್ತ್ರ ವರ್ಣನೆ ಮಂತನ ರೂಪಡ್ ನಮ್ಮ ದೇವರನ್ನ ಆರಾಧನೆ ಮನ್ಪುಡು ಪಂಪದ ಮಾಯಾವಾದ ದರ್ಶನ ಪನ್ಪುನಂಚನೆ ಅವು ಕಲ್ಪಿತ ಕೆಲವು ಸಲ ಭಾವನಾ ಪನ್ಪುನ ಪದನ ಊಹೆ ಪಂಡದು ತಪ್ಪಾದ ಅರ್ಥ ಮನ್ಪೇನು ಕೆಲವು ಆಂಡ ಭಾವನಾ ಪನ್ಪುನ ಊಹೆ ಅತ್ತು ಆಯ್ತ ಅರ್ಥ ವೈದಿಕ ಸಾಹಿತ್ಯ ವಿವರಿಸೈನ ನಿಜ ರೂಪ ಕೊರ್ಪುನ ಪಂಡದು ಅಂಜದು ಪೃಥ್ವಿದ ಸಕಲ ಜೀವಿಲೆನ ಬೊಕ್ಕ ಆಯ್ತ ಪ್ರಕೃತಿದ ಗುಣತ ಅಂತಿಮ ರೂಪಾಂತರ ಆದ ಅಂಚತ್ತುಲೆ ರಾಮಾನುಜಾಚಾರ್ಯ ಎಲ್ಲ ಪಂಪರು ದೇವರು 500 ಪಡು ಪ್ರಕೃತಿ ಪರ ವ್ಯೂಹ ವಿಭಾವ್ ಅಂತರ್ಯಾಮಿ ಅರ್ಚ
ಅರ್ಚಾವತಾರ ಅದೇ ಪರವು ಆಧ್ಯಾತ್ಮಿಕ ಜಗತ್ತು ಐತೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮಂತ್ರ ಆಗ್ಬೋದು ಪರ ಕೃಷ್ಣ ಬಲರಾಮ್ಜಿ ಅದೇ ಪರ ಬೊಕ್ಕ ವ್ಯೂಹ ಚತುರ್ವ್ಯೂಹ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಚತುರ್ವ್ಯೂಹ ಆದಿ ಚತುರ್ವ್ಯೂಹ ಉಂಡು ದ್ವಿತೀಯ ಚತುರ್ವ್ಯೂಹ ಉಂಡು ನಮಕೇನು ಬೊಕ್ಕ ವಿಭಾವ್ ಪಂಡ ಅವತಾರ ಅದೇ ನರಸಿಂಹ ವಾಮನ ವರಹ ಹಂಸ ಕೂರ್ಮ ಹಯಗ್ರೀವ ಮತ್ತೆ ಅವತಾರ ಬರ್ತದನ್ನು ಪೋತು ಐತೊಟ್ಟಿಗೆಲ್ಲ ನಮ್ಮ ಸಂಬಂಧ ಸ್ಥಾಪನೆ ಮಂತ್ರ ವಿಭಾವ್ ಬೊಕ್ಕ ಅಂತರ್ಯಾಮಿನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪೊಂಡ ನಮ್ಮ ಆತ್ ಪ್ರಗತಿ ಮಂತು ಪೋಡು ಎಡ್ಡೆ ಶಾಸ್ತ್ರ ಅಂಡರ್ಸ್ಟ್ಯಾಂಡ್ ಮಂತು ಪೋಡು ಅದೇ ದೇವರನ್ನು ರಿಯಲೈಸ್ ಮನ್ಪೋಡು ಹಂಚಿನಕ್ಲ ಅಂತರ್ಯಾಮಿನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪೊಡು ಇದು ಉಪನಿಷತ್ ಮಾತ್ರ ಸೂನ ಗೊತ್ತಾಗ ಬಟ್ ಅವು ಸಾಮಾನ್ಯ ವ್ಯಕ್ತಿಗೆ ಮಾತ್ರ ನಾವು ಕೊಡಲು ಶ್ಲೋಕತಿಯ ಯಮರಾಜ ಪಂಡು ಈ ಒಂದು ಆತ್ಮದ ವಿಷಯ ಇಂಚಿನೊಂದು ಅವು ಸಾಮಾನ್ಯ ಜನಕ್ಕೆ ಅರ್ಥ ಆಗ್ತದೆ ಮತ್ತೆಂದು ಈ ವಿಷಯ ತೋಂಡ ಕೆಲವರಿಗೆ ಭಗವದ್ಗೀತೆ ಗೊಂದಲ ಬರ್ಕೊಂಡು ಭಗವದ್ಗೀತೆ ತುಲೆ ಕಾಂಟ್ರಡಿಕ್ಟರಿ ಬರ್ಕೊಂಡು నేను ತೋಜವೆ ಒಂದು 2 ಶ್ಲೋಕ ತೋಜ ಸುಮಾರು ವಿಷಯ ನಮಗೆ ಚರ್ಚೆ ಮನ್ಪರೆ ಪೋಂಡ ಕಲ್ಪರೆ ಪೋಂಡ ತುಲೆ ಭಗವಂತ ಪನ್ಪೇರು ಇದೆ ನಮ್ಮ 15ನೇ ಅಧ್ಯಾಯ ತುಂಡ 15ನೇ ಅಧ್ಯಾಯದ 15ನೇ ಶ್ಲೋಕ ತುಂಡ ಈ ಒಂಜಿ ಲೈನ್ಗೆ ತುಂಡ ವೇದೇಶ್ಚ ಸರ್ವೇರ್ ಅಹಮೇವ ವೇದ್ಯೋ ಅರ್ಜುನ ಪೂರ ವೇದಲೆರ್ದು ತಿರಿಯೋಡಾಯ್ನ ಯಾನ್ ನಮ್ಮ ವೇದ ಓದುದು ದೇವರೇನು ಅರ್ಥ ಮಂತು ನೋಡು ಭಗವದ್ಗೀತೆ ಒಂಜಿ ಜಾಗ ಉಂಟು 15ನೇ ಅಧ್ಯಾಯದ 15ನೇ ಶ್ಲೋಕದ 11 ದೇವರು ವೇದೇಶ್ಚ ಸರ್ವೇರ್ ಅಹಮೇವ ವೇದ್ಯೋ ಪೂರ ವೇದಾರ್ಧ ಋಗ್ ಸಾಮ ಯಜುರ್ ಅಥರ್ವ ವೇದ ಆಕ್ಚುಲಿ ಒಂಜೇ ಇರ್ತಾನೆ ಯಜುರ್ವೇದ ಅಂಡ ಕಲಿಯುಗದಕ್ಲಿಗೋಸ್ಕರ ವೇದ ವ್ಯಾಸರ ಏನು 4 ಡಿವೈಡ್ ಮಾಡ್ತಾರೆ ಈಸಿ ಆದ ಅರ್ಥ ಆಗ್ಬೇಕು ಅವಳ ಅರ್ಥ ಆಗ್ಬೇಕು ಇದೇನೆ ಅಪಲ ಅಭ್ಯಾಸ ಪ್ರಾಕ್ಟೀಸ್ ಮನ್ಪೇರು ಬ್ರಹ್ಮಾಜಿ ಬ್ರಹ್ಮಾಜಿಗಳ ಮೂಜಿ ಸರಿಕೆ ನೋಡೋದು ಗೊತ್ತಿಲ್ಲ ವೈದಿಕ ಸಾಹಿತ್ಯ ಭಗವಂತಡ ಫಸ್ಟ್ ಕೇಂದ್ರ ರಡ್ನೇ ಸ್ಕಂದದ ವರ್ಣನೆ ಉಂಡು ಫಸ್ಟ್ ಕೇಂದ್ರ ಏನೇರಿಗೆ ಕರ್ಮಯೋಗನೇ ಶ್ರೇಷ್ಠ ರಡ್ನೇ ಸರಿ ಕೇಂದ್ರ ಜ್ಞಾನ ಯೋಗನೇ ಶ್ರೇಷ್ಠ ಮೂಜಿನ ಸರಿ ಕೇಂದ್ರ ಗೊತ್ತಾಣಿಗೆ ಭಕ್ತಿ ಯೋಗನೇ ಶ್ರೇಷ್ಠ ಅಂತ ಮತ್ತೆ ಬ್ರಹ್ಮಜಿನಂಚಿನಕ್ಲಿಗೆ ಇದೇನು ಅರ್ಥವಂತರಿ ಆತ ಭಂಗ ಅದರ ಬುದ್ಧಿ ಆತ ಶಾರ್ಪ್ ಉಂಡು ಅದೇ ಚತುರ್ಮುಖ 4 ನಮಕ್ ಗೊತ್ತಿದ್ದೆ ಅಂತ ನಮಕ್ ಪ್ರಭುಪಾದ್ ನಂಚಿನ ಆಚಾರ್ಯನ ಕೃಪೆಡ್ದು ನಮ್ಮ ಇದೇನು ಅರ್ಥವಂತ ಈಜಿನ ಭಾರಿ ಭಂಗ ಶಾಸ್ತ್ರ ತೆರೆಯೋ ನಾಟ್ ಸುಲಭದ ವಿಷಯ ಅಂತ ಒಂಜೆ ಅರ್ಥವಂತ ಅಂಚದ್ ಉಳ್ಬ ಭಗವಂತುಲಿ ಒಂಜಿ ಜಾಗಡ್ ಪನ್ಪೇರು ಎತ್ತು ವಿರೋಧ ಭಾಷ ಬರ್ಕೊಂತ ಕಾಂಟ್ರಡಿಕ್ಟರಿ ಕಾನ್ಫ್ಲಿಕ್ಟ್ ಅಂಚದ ಬಂಡ ಪೂರಾ ವೇದರ್ದು ತೆರಿಯೋಡಾಯ್ನ ಯಾನ್ ಅದೇ ತುಲೆ ನಮ್ಮ 11ನೇ ಅಧ್ಯಾಯ ಪೋಂಡ ಭಗವಂತ ಸೀದ ಪನ್ಪೇರು ಅರ್ಜುನ ಏನನ್ ವೇದರ್ದು ತೆರಿಯೋನೇರ ಆಗ್ತದೆ ನಾಹಂ ವೇದೇ ತುಲೇತು ಶ್ಲೋಕ ಬರ್ಪುಂಡ್ ಪಂಡ ಕೃಷ್ಣನೇ ಪಂಪ ಅರ್ಜುನ ಕೆಲ ಒಂಜತ್ತು ರಡ್ಡು ಶ್ಲೋಕ ಪಂತ ನಾಹಂ ವೇದೇ ಒಂಜಾಂಡ್ ಕೆಲವು ಶ್ಲೋಕ ಪಂಪರು ಒಂಜತ್ತು ಸುಮಾರು ಶ್ಲೋಕ ಬರ್ಕೊಂಡು ರಡ್ಡು ಬರ್ಕೊಂಡು ಆಲ್ಮೋಸ್ಟ್ ನೆಟ್ ಒಂದು ನಿಮಿಷ ಸೆಕೆಂಡ್ ದನೇ ಶ್ಲೋಕ ಫಸ್ಟ್ ದ ಒಂಜೆಟ್ ಮಾತೆಲ್ಲ ತುಯರ್ ಮುನ್ಪ ತುಲೆ ನಾಹಂ ವೇದೆ ಹಾ ಅರ್ಜುನ ನಿಕ್ ದುಂಬು ಏರ್ಲ ಎನ್ನ ಈ ವಿಶ್ವರೂಪನ್ ತೂತುಜ ದಾಯ ಪಂಡ ಇದೇನು ವೇದಾಧ್ಯಯನ ಹಿಡ್ದಾವಡು ಯಜ್ಞ ಮನ್ಪುನ ಹಿಡ್ದಾವಡು ದಾನ ಹಿಡ್ದಾವಡು ಪುಣ್ಯ ಕಾರ್ಯ ಹಿಡ್ದು ಒಯ್ದಲ ಎನ್ನ ಈ ರೂಪನು ಸ್ವಲ್ಪ ತುಯರ ಪೂಜೆ ಅದನ್ನು ಒಂಜಿ ಶ್ಲೋಕ ಡಾಂಡು ಬೊಕ್ಕೊಂಜಿ ಶ್ಲೋಕ ತುಲೆ ಪಂಪೇರು ಭಗವಂತನೇ ಪಂಪೇರು ಅರ್ಜುನ ಮುಲ್ಪ ಪಂಪೇರು ಮುಲ್ಪ ಪಂಪೇರು ಏತನೇಡು 53ನೇ ಶ್ಲೋಕ ಅದೇ ಒಂಜಿ ಶ್ಲೋಕ ನಮ್ಮ ತುಯ್ಯ ಅಂಚದ ಐಟ್ಪಂಡೇರು ವೇದರ್ದ ಏನನ್ ಪುರ ವೇದರ್ದಲ ತೆರಿಯೋಡಾಯ್ನೆ ಏನನೇಂತು
ಮುಲ್ಪ ಪಂಪ ದೇವರ ನಮ್ಮ ನಾಹಂ ವೇದೇರ್ ನ ತಪಸ ನ ದಾನೇನ ಚೇಜ್ಯಯ ಶಕ್ಯಂ ಎವಂ ವಿದೋ ದ್ರಷ್ಟುಂ ದೃಷ್ಟ್ವಾವಾನಸಿ ಮಾಮ್ಯತ ವೇದಾಧ್ಯಯನ ಹಿಡ್ದು ಮಾತ್ರ ಆವಡು ಈಜಿನ ಕಠಿಣವಾಯಿನ ತಪಸ್ಸಿಡ್ದಾವಡು ಈಜಿನ ದಾನ ಹಿಡ್ದಾವಡು ಪೂಜೆ ಹಿಡ್ದಾವಡು ಈ ನಿನ್ನ ದಿವ್ಯ ನೇತ್ರಲೆಡು ತೂವೊಂದು ಪುನಃ ಎನ್ನ ರೂಪನ್ ಪಣ ಕೃಷ್ಣನ ರೂಪನ್ ಇತ್ತೆ ಪನೊಂದುಲ್ಲಾನೆ ಕೃಷ್ಣ ಮುಲ್ಪ ಎನ್ನ ಈ ರೂಪನ್ ಕೃಷ್ಣನ ರೂಪನ ಅರ್ಥಮಂತುನೇರ ಸಾಧ್ಯ ಯಾನಿಪ್ಪುನಂಚೆನೆ ಏನನ್ನು ತುಯರ ಸಾಧ್ಯ ಇಜ್ಜಿ ಪಂಪ ಅದೇ ನಮಗ್ ಗೊಂದಲ ಒಂಜಿ ಜಾಗೆಡ್ ಕೃಷ್ಣ ಪನೊಂದುಲೇರು ಪುರಾ ವೇದರ್ದು ಶಾಸ್ತ್ರಡ್ದು ಏನನೇ ತಿರಿಯೋಡಾಯ್ನ ಕುಡೊಂದ್ ಜಾಗೆಡ್ ಪನ್ಪೇರು ಏನನ್ನು ಶಾಸ್ತ್ರಡ್ದೆಲ್ಲ ತಿರಿಯೋನೇರ ಆಗ್ತದೆ ಇಂತುಲೇ ಪಂಡ ನೆತ ಅರ್ಥ ಇಂಚಿನ ಪಂಡ ನೆತ ಕ್ಲಾರಿಟಿ ನಮ್ಮ ಕೋಲ್ ಬರ್ಪುಂಡ್ ಪಂಡ ಬ್ರಹ್ಮ ಸಂಹಿತೆ ಬರ್ಪುಂಡು ಬ್ರಹ್ಮ ಸಂಹಿತೆಡ್ಲ ತುಲೆ ವೇದರ್ದು ನಮ್ಮ ಎಂಚ ವೇದ ಓದುನ ವೇದ ಆಕ್ಚುಲಿ ಮಾತೆರೆಗ್ಲ ಒತ್ತಿರಿ ಉಂಚಿಲ್ಲ ವೇದ ಓದುನ ಅದು ಸುಲಭ ಇಜ್ಜಿ ವೇದನ ಅರ್ಥ ಮಂತುನ್ನ ಅದು ಸುಲಭ ಇಜ್ಜಿ ತುಲೆ ಮುಲ್ಪ ಒಂಜಿ ಶ್ಲೋಕ ಬರ್ಪುಂಡು ನೆಟ್ ನಮ್ಮ ಅರ್ಥ ಮಂತುನ್ನ ಪಂಡ ನೆತ್ತ ಕ್ಲಾರಿಟಿ ಬ್ರಹ್ಮ ಸಂಹಿತೆ ಬರ್ಪುಂಡು ದಾದ ಪಂಡ ವೇದೇಶು ದುರ್ಲಭ ಅಂತ ಪಂಪೇರ ವೇದರ್ದಲ ದೇವರೆನ್ ತಿರಿಯೋನ ಭಂಗ ಅಂತ ಆಂಡ ನಮ್ಮ ಭಕ್ತಿದ ಮೂಲಕ ಇದೆ ಒವೇ ಶಾಸ್ತ್ರ ನಾವಡಿಯರು ಭಕ್ತಿ ಶ್ರದ್ಧೆಡ್ ಅಧ್ಯಯನ ಮಂತ್ರ ಅಕ್ಲೆಗ್ ದೇವರನ್ನ ಸಾಕ್ಷಾತ್ಕಾರ ಅಪ್ಪನ ಅಹಂಕಾರಡ್ ಅಪ್ಪುಜಿ ಅದೇ ಕೆಲವರು ಪನ್ವೇರು ನಾನು ವೇದ ಓದ್ದೆ ನಾನು ಪುರಾಣ ಪುರ ಓದ್ದೆ ಪೂರ ಗೊತ್ತುಂಟು ಅಗಲ್ ದೇವರನ್ನು ತೆರೆಯೋಡೊಂದು ಇಚ್ಚಿತ್ತು ಓದಿಯೊಟ್ಟಿಗೆ ಅವು ಸರ್ಟಿಫಿಕೇಟ್ ಅತ್ತ ಅಕ್ಲ್ ದೇವರನ್ನು ರಿಯಲೈಸ್ ಮನ್ಪೊಡು ಸಾಕ್ಷಾತ್ಕಾರ ಮನ್ಪೊಡು ಇಚ್ಚಿ ಪುರ ನಮ್ಮ ಎಲ್ಲದ ಕ್ಲಾಸ್ ಎಲ್ಲದ ಒಂದು ಶ್ಲೋಕ ಬರ್ಕೊಂಡು ಕಥಾ ಉಪನಿಷತ್ ಬಾರಿ ಪುರ್ನುಡು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಯಮರಾಜರು ಪುರ ಉಪನಿಷತ್ತು ಪುರಾಣ ಪೂರ ಕ್ಲಾರಿಟಿ ಕೊಡ್ತಾರೆ ಪಂಡ ಆತು ಶಾಸ್ತ್ರದ ಜ್ಞಾನ ಆತು ಗೆಹರವಾಯ್ತು ಅದೇ ಅವು ಒಂಜಿ ಗುರುನ ಮುಖಾಂತರನೇ ನಮಗ ಪ್ರಾಪ್ತಿ ಅವಿಗೆ ಅರ್ಥ ಮಂತುನೊಲಿಗೆ ಏರು ರಿಯಲೈಸ್ ಮಂದೇರು ಯಮರಾಜರ್ ಪನ್ಪೇರು ಏರು ದೇವರೇನು ಸಾಕ್ಷಾತ್ಕಾರ ಮಂದೇರು ಅಂಚಿನಾಕಲ್ಡನೆ ನಮಕ್ ಕೇಂಡ ದಾದಾಪುನಿಗೆ ವಾರ್ತ ಈಜಿನ ಬಾಕಿದಾಕಲ್ಡ ನಮಕ್ ಕೇಂಡ ನಮಕ್ ಮಸ್ತ್ ಇಟ್ಟು ಗೊಂದಲ ಬರ್ಪುಂಡು ಡೌಟ್ ಬರ್ಪುಂಡು ಆ ಡೌಟ್ ಪರಿಹಾರ ಆಪುಜಿ ಐಕೆ ದೇವರನ ಭಕ್ತರ್ನ ಸಂಗಡ್ ಬತ್ತು ನಮ್ಮ ಶಾಸ್ತ್ರನ ಅರ್ಥ ಮಂತುನೆ ನಮ್ಮ ಟ್ರೈ ಮಂತು ಜೊತುಲೆ ಮುಲ್ಪ ಐತ ಕ್ಲಾರಿಟಿ ತಿಕ್ಕೊಂಡು ವೇದರ್ಲ ದುರ್ಲಭ ಆ ದುರ್ಲಭ ಆಯ್ನ ದೇವೇರು ಅದುರ್ಲಭ ಆಪುದು ಭಕ್ತಿಗು ಅಜ ಭಕ್ತಿರ್ದು ನಮ್ಮ ಅಧ್ಯಯನ ಮಂತನ ಶ್ರವಣ ಮಂತನ ದೇವರೇ ನಮ್ಮ ಅರ್ಥ ಮಂತುನುಲಿ ವೇದೇಶು ದುರ್ಲಭಂ ಅದುರ್ಲಭಂ ಆತ್ಮಭಕ್ತೋ ವೇದರ್ದು ದುರ್ಲಭ ಆಯ್ನ ಭಗವಂತ ಭಕ್ತಿಗೆ ಅದುರ್ಲಭ ಆಗ್ತದೆ ಈಸಿ ಆಪೇರು ಅದುರ್ಲಭ ಪಂಡ ಈಸಿ ದುರ್ಲಭ ಪಂಡ ಡಿಫಿಕಲ್ಟ್ ಭಂಗ ಅವೇ ಅಂಚತುಲ್ಯ ಇತ್ತು ಕ್ಲಾರಿಟಿ ನಮಗ್ ತಿಳ್ಕೊಂಡು ಅಂಚ ದೇವರನ್ನು ಶಾಸ್ತ್ರದ ಮೂಲಕನೇ ನಮ್ಮ ತೆರೆಯೋನು ಅನ್ನ ಶಾಸ್ತ್ರ ಇಂಚ ನಮ್ಮ ಭಕ್ತಿ ಶ್ರದ್ಧಾ ಭಕ್ತಿ ಅಧ್ಯಯನ ಮಂತನ ಮಾತೆರೆಗ್ಲ ಗೊತ್ತಾಗ್ತದೆ ಓದಿಯೊಟ್ಟಿಗೆ ಅರ್ಥ ಆವಡೊಂದು ಇಚ್ಚಿ ಓ ವಿಷಯ ಅಂಚದ ಇದೇನ್ ಪಂಪೇರು ಅಂಚದ ಮುಲ್ಪ ಬ್ರಹ್ಮ ಸಂಹಿತೆಡ್ ಆ ವಿಷಯ ತಿಳಿಪಾಡ ಅಂಚದ ಮಾಯಾವಾದಿದಕ್ಲ ಅಂಚ ಪನ್ಪೇರು ಆಂಡ ಐತ ಅರ್ಥನ್ ಮುಲ್ಪ ಪನ್ಪೇರು ಪ್ರಭುಪಾದ ಭಾವನಾ ಪಂಡ ಊಹೆ ಅತ್ತು ಐತ ಅರ್ಥ ವೈದಿಕ ಸಾಹಿತ್ಯದ ವಿವರಣೆ ನಿಜ ರೂಪ ಕೊರ್ಪುನ ಪಂಡದು ಅಂಚದು ಪೃಥ್ವಿ ಸಕಲ ಜೀವಿಲೆನ ಬೊಕ್ಕ ಐತ ಪ್ರಕೃತಿದ ಅಂತಿಮ ರೂಪಾಂತರವಾದ ಪೃಥ್ವಿ ಭೂಮಿ ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ ಏತನೆದ 47ನೇದ ನಭಾಗುಣ ವಿಶೇಷ ಅರ್ಥೋ ಗುಣ ವಿಶೇಷ ಅರ್ಥೋ ಯಸ್ಯಾತತ್ ಶ್ರೋತ್ರಂ ಉಚ್ಯತೆ ವಾಯೋ ಗುಣ ವಿಶೇಷ ಅರ್ಥೋ ಯಸ್ಯಾತತ್ ಸ್ಪರ್ಶನಂ ವಿದುಹು ಎರಡು ಸರಿ ಪಂಪವೆ ಓಕೆ ಈ ಶ್ಲೋಕನ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ನಭಾಗುಣ ವಿಶೇಷೋರ್ಥೋ ಅರ್ಥ ಯಸ್ಯ ತತ್ ಶ್ರೋತ್ರಂ ಉಚ್ಯತೆ ವಾಯೋ ಗುಣ ವಿಶೇಷ ಅರ್ಥೋ ಯಸ್ಯ ತತ್ ಸ್ಪರ್ಶನಂ ವಿದುಹು ನಭೋ ಗುಣ ವಿಶೇಷೋರ್ಥ
ಯಸ್ಯ ತಚ್ಛೋತ್ರಮುಚ್ಯತೆ ವಾಯುರ್ಗುಣವಿಶೇಷೋರ್ಥೋ ಯಸ್ಯ ತತ್ಸ್ಪರ್ಶನಂ ವಿದುಃ. ಮಾತೆಲ್ಲ ಶ್ಲೋಕ ಪಲ್ಲವಿ. ಹರೇ ಕೃಷ್ಣ. ಮಾತೆಲ್ಲ ಅನ್ಬಿಟ್ಟು ಮನ್ಪೆ ನಭೋ ಗುಣ ವಿಶೇಷೋ ತಚ್ಛೋತ್ರಮುಚ್ಯತೆ ವಾಯುರ್ಗುಣ ವಿಶೇಷೋ ಯಸ್ಯ ತಚ್ಛೋತ್ರಮುಚ್ಯತೆ ವಾಯುರ್ಗುಣವಿಶೇಷೋ ಯಸ್ಯ ತತ್ಸ್ಪರ್ಶನಂ ವಿದುಃ. ನಭೋ ಗುಣವಿಶೇಷೋ ನಭೋ ಗುಣವಿಶೇಷೋರ್ಥ ಯಸ್ಯ ತಚ್ಛೋತ್ರಮುಚ್ಯತೆ ವಾಯುರ್ಗುಣವಿಶೇಷೋರ್ಥೋ ಯಸ್ಯ ತತ್ಸ್ಪರ್ಶನಂ ವಿದುಃ. ನಭ ಗುಣ ವಿಶೇಷ, ಆಕಾಶದ ಅಸಾಧಾರಣ ಗುಣ ಶಬ್ದ. ಅರ್ಥ ಇಂದ್ರಿಯ ವಿಷಯ. ಯಸ್ಯ ಒಯ್ತ ತತ್ ಅವು ಶ್ರೋತ್ರಂ ಶಬ್ದನ ಗ್ರಹಿಸವನ ಇಂದ್ರಿಯ ಪಂಡದು ಉಚ್ಚತೆ ಪನ್ಪೆರು. ವಾಯು ಗುಣ ವಿಶೇಷ ವಾಯುದ ಅಸಾಧಾರಣ ಗುಣ. ಸ್ಪರ್ಶ ಅರ್ಥ ಇಂದ್ರಿಯ ವಿಷಯ. ಯಸ್ಯ ಒಯ್ತ ತತ್ ಐನ್ ಸ್ಪರ್ಶನಂ ಸ್ಪರ್ಶನ ಗ್ರಹಿಸವನ ಇಂದ್ರಿಯ ಪಂಡದು ವಿದು ತಿರಿತೇರು ಅಂಚದ ಸ್ವಲ್ಪ ಗಾಲಿದ ಪನ್ಪೆರು. ಶಬ್ದ ಗ್ರಹಣನೆ ಉದ್ದೇಶವಾದ ಇತ್ತನ ಇಂದ್ರಿಯನ ಶ್ರವಣೇಂದ್ರಿಯ ಪಡೆದು ಲೆಪ್ಪರಾಪುನು ಪಣ ಕಿವಿ ಶ್ರವಣೇಂದ್ರಿಯ. ಅದೇ ನಮಗ್ ಗೊತ್ತು. ಅಂಚದ ಶಬ್ದ ಒಯ್ದು ಬರ್ಪನೆ ಆಕಾಶ ಬರ ಅದೇ ಐನು ಗ್ರಹಣ ಮನ್ಪೆರೆ ಕಿವಿ ಬೋದು. ಐನ್ ಮುಲ್ಪ ಹನ್ನೊಂದುಲೇರು ಸ್ಪರ್ಶ ಗ್ರಹಣನೆ ಉದ್ದೇಶ ಆದಿಪ್ಪುನೇನ ಸ್ಪರ್ಶೇಂದ್ರಿಯ ಪಡೆದು ಲೆಪ್ಪರಾಪುನು. म्हणजे श्रवणेंद्रिय and स्पर्शेंद्रिय. स्पर्शेंद्रिय पंड चर्म. स्पर्शन ग्रहण स्पर्श ग्रहणने उद्देश आदिपुनेन स्पर्शेंद्रिय पण चर्म. म्हणजे प्रभुपाद मुಲ್ಪ ಪನ್ಪೇರ್ ನಮಕ್ ಆಕಾಶದ ಗುಣಕ್ಲೆಡ್ ಶಬ್ದಲ ಒಂಜಿ ಅವು ಶ್ರವಣಗ ವಿಷಯ ವಸ್ತು ಆದೊಂದು ಕೇನುನೆ. ಆಕಾಶ ಇಜ್ಜಿನ ಶಬ್ದ ಇಜ್ಜವೆ ಸ್ಪೇಸ್ ಆಕಾಶ ಪಂಡ. ಅವೇ ರೀತಿಯ ಸ್ಪರ್ಶ ವಾಯುನ ಗುಣ ಅದು ಅಂಚದು ವಾಯು ಸ್ಪರ್ಶಾನುಭವದ ವಿಷಯ ಅದು ಅಂಚ. ನೆಕ್ಸ್ಟ್ 41 ಶ್ಲೋಕ ನಮತುಕ ನೆಟ್ಟು ಅಗ್ನಿ ಕೆಲವು ಪನ್ಪೇರು ಅಂಚದು ಶ್ಲೋಕ 41 ನಾನು 3 ಸರಿ ರಿಪೀಟ್ ಮನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಪಂಕವೇ. ತೇಜೋ ಗುಣ ವಿಶೇಷೋರ್ಥೋ ಯಸ್ಯ ತಚ್ಚಕ್ಷುರುಚ್ಯತೆ ಅಂಭೋ ಗುಣ ವಿಶೇಷೋರ್ಥೋ ಯಸ್ಯ ತದ್ರಸನಂ ವಿದುಃ. ಭೂಮಿರ್ಗುಣ ವಿಶೇಷೋರ್ಥೋ ಯಸ್ಯ ಸಾಘ್ರಾಣ ಉಚ್ಯತೆ. ತೇಜೋ ಗುಣ ವಿಶೇಷೋರ್ಥೋ ಯಸ್ಯ ತಚ್ಚಕ್ಷುರುಚ್ಯತೆ ಅಂಭೋ ಗುಣ ವಿಶೇಷೋರ್ಥೋ ಯಸ್ಯ ತದ್ರಸನಂ ವಿದುಃ. ಭೂಮಿರ್ಗುಣ ವಿಶೇಷೋರ್ಥೋ ಯಸ್ಯ ಸಾಘ್ರಾಣ ಉಚ್ಯತೆ. ಮಾತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ. तेजो गुण तेजो गुण विशेषोर्थो यस्य तच्चक्षुरुच्यते अंभो गुण विशेषोर्थो यस्य तद्रसनं विदुः. भूमिर्गुण विशेषोर्थो यस्य साघ्राण उच्यते. तेज तेज पंड नमग ಗೊತ್ತು ಅದೇ ತು
ಸು ಅಂಚದು ಸೂತ ಅಂಚದು ತೇಜ ಗುಣ ವಿಶೇಷ ಅಂಚದ ಅಗ್ನಿದ ಅಸಾಧಾರಣ ಗುಣ ಅಂಚದ ಸೂರ್ದು ರೂಪ ಬರ್ಪುನು ಅದೇ ಕ್ಲಾಸ್ ಕಲ್ಲು ನಮ ಅದೇ ಸ್ಟಾರ್ಟಿಂಗ್ ಡೇ ಪಂತನು ಅಂಚದು ಸೂರ್ದು ರೂಪ ಬರ್ಪುಂಡು ನೀರಿಡ್ದು ರುಚಿ ಬರ್ಪುಂಡು ಭೂಮಿರ್ದು ಪರಿಮಳ ಬರ್ಪುಂಡು ಆಕಾಶದ ಶಬ್ದ ಬರ್ಪುಂಡು ಬೊಕ ಗಾಳಿರ್ದು ಸ್ಪರ್ಶ ಅವೇ ಮಾತೆರೆಗ ಗೊತ್ತುಕೊಂಡು ಅವೇ ಇಂಚ ಇಂಚ ಬರ್ಪುಂಡು ಅಂಚದು ತೇಜ ಗುಣ ವಿಶೇಷ ಅಗ್ನಿದ ಅಸಾಧಾರಣ ಗುಣ ರೂಪ ಅರ್ಥ ಅಂಚದ ಐನು ಗ್ರಹಣ ಮನ್ಪೆರೆ ಇಂದ್ರಿಯವು ಅದೇ ಅಂಚದ ವಿಷಯ ಯಸ್ಯ ಒಯ್ತ ತತ್ ಅವು ಚಕ್ಷು ಪಣ ಕಣ್ಣು ಅದೇ ಚಕ್ಷು ಪಣ ಕಣ್ಣು ಪಣ ರೂಪನ ಗ್ರಹಿಸವನ ಇಂದ್ರಿಯ ಪಣ್ಣದು ಉಚ್ಚತೆ ಪನ್ಪೆರು ಅಂಬ ಅಂಬ ಪಣ ನೀರು ನೆಕ್ ದುಂಬು ಅದೇಡು ಮಸ್ತು ಸರಿ ಬೈದನು ಅಂಬ ಅಂತ ಅಂಬೋ ಅಂಬ ಪಣ ನೀರು ಅಂಬ ಗುಣ ವಿಶೇಷ ಪಣ ನೀರದ ಅಸಾಧಾರಣ ಗುಣ ರುಚಿ ಅದೇ ಭಗವದ್ಗೀತೆಡ್ಲ ತೂಪ 7ನೇ ಅಧ್ಯಾಯದ 8ನೇ ಶ್ಲೋಕ ಕೃಷ್ಣ ಪಂತ ರಸೋಹಂ ಅಪ್ಸು ಕೌಂತೆಯ ನೀರ್ದ ಒಂಜಿ ಗುಣ ಪಂಡ ರುಚಿ ಅದೇ ನೀರುಗೊಂಜಿ ಶೇಪ್ ಇಜ್ಜಿ ಪನೊಲಿ ಒಂಜಿ ಕಲರ್ ಇಜ್ಜಿನ್ ಪನೊಲಿ ಅಂಡ ಟೇಸ್ಟ್ ಇಜ್ಜಿನ್ ಪನರ ಅಂಚ ನೀರುಡು ರುಚಿ ಯಾನ್ ಎಂದು ಕೃಷ್ಣ ಪಂಪರ್ ಅಂಚದ ಅಂಬ ಗುಣ ವಿಶೇಷ ಅಂಚದ ನೀರ್ದ ಅಸಾಧಾರಣ ಗುಣ ರುಚಿ ಅರ್ಥ ಇಂದ್ರಿಯ ವಿಷಯ ಯಸ್ಯ ಒಯ್ತ ತತ್ ಐನ್ ರಸನಂ ರುಚಿನ ಗ್ರಹಿಸವನ ಇಂದ್ರಿಯ ಅದೇ ನಾಲ್ಕೈ ವಿದು ತೆರಿದೆರು ಭೂಮೆ ಗುಣ ವಿಶೇಷ ಭೂಮಿದ ಅಸಾಧಾರಣ ಗುಣ ಭೂಮಿಡ್ದಾದ ಬರ್ಪುಣ ಪರಿಮಳ ವಾಸನೆ ಅಂಚದ ಅರ್ಥ ಇಂದ್ರಿಯನ ಗ್ರಹಿಸವನ ಇಂದ್ರಿಯವೇ ಗ್ರಹಣ ಅದೇ ವಾಸನೇನು ಗ್ರಹಣ ಮನ್ಪುನ ಇಂದ್ರಿಯ ಯಸ್ಯ ಒಯ್ತ ಸ ಅವು ಗ್ರಹಣ ವಾಸನೇನು ಗ್ರಹಿಸವನ ಇಂದ್ರಿಯ ಮುಂಕು ಉಚ್ಚತೆ ಪನರಾಪುನ ಅಂಚದ ಸ್ವಲ್ಪ ಪನೊಂದುಲ್ಲೇರು ಅಗ್ನಿದ ವಿಶೇಷ ಲಕ್ಷಣವಾಯಿನ ರೂಪ ಗ್ರಹಣನ ಉದ್ದೇಶವಾದ ಇತ್ತನ ಇಂದ್ರಿಯನೇ ದೃಕ್ ಇಂದ್ರಿಯಾದೊಂದು ದೃಕ್ ಇಂದ್ರಿಯ ಪಂಡ ಮುಲ್ಪ ಕಣ್ ಅವೇ ತೂಪುನ ಅಂಚದ ತೂತ ವಿಶೇಷ ಲಕ್ಷಣ ರೂಪ ಗ್ರಹಣದ ಉದ್ದೇಶವಾದ ಇತ್ತನ ಇಂದ್ರಿಯನೇ ದೃಕ್ ಇಂದ್ರಿಯ ಕಣ್ಣು ಚಕ್ಷು ಚಕ್ಷು ಒಂದು ಬರ್ತದೆ ಅದೇ ಚಕ್ಷು ಪಂಡ ಇಂದ್ರಿಯ ಚಕ್ಷು ಕರ್ಣ ಮತ್ತೆ ನಮಕೇನ್ವಾ ಕರ್ಣ ಪಂಡ ಕಿವಿ ಸಂಸ್ಕೃತ ಚಕ್ಷು ಪಂಡ ಕಣ್ಣು ಅವೇ ಪಶ್ಯತಿ ಅಚಕ್ಷು ಉಪನಿಷತ್ತರು ಬರ್ಪುನು ಭಗವದ್ಗೀತೆ ಬರ್ಪುನು ಪಶ್ಯಂತಿ ಜ್ಞಾನ ಚಕ್ಷುಷಃ ಜ್ಞಾನ ಚಕ್ಷು ಜ್ಞಾನ ಚಕ್ಷು ಪಣ ಜ್ಞಾನದ ಕಣ್ಣು ಅದೇ ಅಂಚದ ನೆಕ್ಸ್ಟ್ ನೀರದ ವಿಶೇಷ ಲಕ್ಷಣವಾಯಿನ ರಸನ ಗ್ರಹಣ ಉದ್ದೇಶವಾದ ಇತ್ತಿನ ಇಂದ್ರಿಯ ರಸನೇಂದ್ರಿಯ ಪಣ್ಣದ ತೆರೆಯರಾಪನು ಅಂಚದ ರುಚಿ ಅದೇ ಅಂಚದ ನೀರ್ದ ರುಚಿ ತೂಪುನ ಇಂದ್ರಿಯ ನಾಲ್ಕು ಅಂಚ ಲಾಸ್ಟ್ ಭೂಮಿದ ವಿಶೇಷ ಲಕ್ಷಣವಾಯಿನ ಪರಿಮಲನ್ ಉದ್ದೇಶಿತವಾದ ಇಂದ್ರಿಯ ಘ್ರಾಣೇಂದ್ರಿಯ ಪಂಡ ಲೆಪ್ಪರಾತ ನೆಕ್ಸ್ಟ್ ನಮ್ಮ 41ನೇ ಶ್ಲೋಕ ಇಡೆ ಮುಟ್ಟ ತುಲೆ ಇಡೆ ಮುಟ್ಟ ನಮ್ಮ ಕಲ್ಪನೆ ಈಗ ರಿಪೀಟ್ ಮಾಡ್ತೀನಿ ಅಪಗ ಇಂಚ ಇದನ್ ಮತ್ತೆ ಕೇಂದ್ರ ನಿಖಲ್ ಚೂರು ಪ್ರಯತ್ನ ಅಂತ ಓದೇರೆ ಭಾಗವತ ಅಪಗ ಅರ್ಥ ಇಜಿಂದ ಸೀದಾ ಓದೋದ್ ಪೋಪ ವಿಷಯದಾದನ್ನೇ ನಮಗೆ ಗೊತ್ತಾಗ ಕ್ಲಾಸ್ ಬಂದು ಕ್ಲಾಸ್ ಬರ್ತನೆ ಗೊತ್ತಾಗ್ತದೆ ಅಂಚದ ಮುಲ್ಪಾಗ ಎಂಡ್ ಆಪನವೇ 33ನೇ ಶ್ಲೋಕದ ಬತ್ತನ ಇಡೀತ 41ನೇ ಶ್ಲೋಕ ಮುಟ್ಟ ನಮ್ಮ ದಾಯದ ಕಲ್ತ ಮೈನ ದೀತಲ್ಲ ನೆನಪುದಿಲ್ಲ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ನೆತ್ತ ಗುಣಾಂಶ ಗುಣಲಕ್ಷಣ ಕಪಿಲ ಭಗವಂತ ವಿವರಿಸಿದ್ದಾರೆ ಅವೇ ಇನ್ನು ಹೊರ ಓದೋಣ ಗೊತ್ತಾ 2-3 ಸರಿ ಓದೋಣ ಅಪ ಅರ್ಥ ವಿಷಯ ಇಂಚಿನ ಅಂತ ಅವೇ ಅಂಚಿನಂದು ಪೂರ ತತ್ವ ಅವೇ ತತ್ವ ಪನ್ನೊಂದು ತತ್ವ ಸುಲಭ ಅದೇ ಟೈಮ್ ತಾಗುನ ಟೈಮ್ ಸ್ಪೆಂಡ್ ಆಪನ ಸ್ಟೋರಿ ಅಂಡ ನಮకు ಬೇಗಂದು ಆಪನು ಭಾಗವತಂ అయిన ನಮಕ್ ಕಲ್ಪ ಸ್ಟೋರಿಲ ಉಂಡು ಭಾಗವತಂ ಖಾಲಿ ತತ್ವ ಅಂದೆ ತತ್ವಲ ಬರ್ಪುನ ಸ್ಟೋರಿಲ ಬರ್ಪುನ ಅದೇ ಭಾಗವತ ನಾಳೆ ಭಗವದ್ಗೀತಾ ಫುಲ್ ತತ್ವ ಅಂಚ ನೆಕ್ಸ್ಟ್ ಶ್ಲೋಕ ಲಾಸ್ಟ್ ಇದೆ ನಮ್ಮ ತೂಕ
ಏನು ಮೂಜಿ ಸರಿ ಪನ್ಪವೆ ಪರಸ್ಯ ದೃಶ್ಯತೆ ಧರ್ಮೋ ಹ್ಯಪರಸ್ಮಿನ್ ಸಮನ್ವಯಾತ್ ಅತೋ ವಿಶೇಷೋ ಭಾವನಂ ಭೂಮ ವೇಪೋಪಲಕ್ಷ್ಯತೆ ಪರಸ್ಯ ದೃಶ್ಯತೆ ಧರ್ಮೋ ಹ್ಯಪರಸ್ಮಿನ್ ಸಮನ್ವಯಾತ್ ಅತೋ ವಿಶೇಷೋ ಭಾವನಂ ಭೂಮವೇಪೋಪಲಕ್ಷ್ಯತೆ. ನಾನು ಅವರ ಪಂಪೆ ಬಕನ ಮಾತೆಲ್ಲ ರಿಪೀಟ್ ಮಾಡ್ತೀವಿ ಈ ಶ್ಲೋಕನ. ಪರಸ್ಯ ದೃಶ್ಯತೆ ಧರ್ಮೋ ಹ್ಯಪರಸ್ಮಿನ್ ಸಮನ್ವಯಾತ್ ಅತೋ ವಿಶೇಷೋ ಭಾವನಂ ಭೂಮವೇಪೋಪಲಕ್ಷ್ಯತೆ. ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ಪರಸ್ಯ ದೃಶ್ಯತೆ ದೃಶ್ಯತೆ ಧರ್ಮೋ ಸಮನ್ವಯಾತ್ ವಿಶೇಷೋ ಭಾವನಂ ವಿಶೇಷೋ ಭಾವನಾ ದೃಶ್ಯತೆ ಧರ್ಮೋ ಸಮನ್ವಯಾತ್ ವಿಶೇಷೋ ಭಾವನಂ ಭೂಮಾವೇವೋಪಲಕ್ಷ್ಯತೆ. ದೃಶ್ಯತೆ ಧರ್ಮೋ ಪರಸ್ಮಿನ್ ಸಮನ್ವಯಾತ್ ಅತೋ ವಿಶೇಷೋ ಭಾವನಂ ದೃಶ್ಯತೆ ಧರ್ಮೋ ಹ್ಯಪರಸ್ಮಿನ್ ಸಮನ್ವಯತ್ ಅತೋ ವಿಶೇಷೋ ಭಾವನಂ ಭೂಮವೇಪೋಪಲಕ್ಷ್ಯತೆ. ಪರಸ್ಯ ಕಾರಣದ ದೃಶ್ಯತೆ ತೂಪುನ ತುಯರಾಪುಂಡು ಧರ್ಮ ಗುಣಕ್ಕಳು ಹಿ ನಿಜವಾದ್ಲ ಅಪರಸ್ಮಿನ್ ಕಾರ್ಯಡ್ ಸಮನ್ವಯಾತ್ ಆ ಗುಣಕ್ಲೆ ಉಪಲಬ್ಧ ಆಯ್ನಿರ್ದವರ ಅಥ ಐಡ್ದು ವಿಶೇಷ ನಿರ್ದಿಷ್ಟವಾದ ಗುಣ ಭಾವನಂ ಪುರಾ ಪದಾರ್ಥದ ಭೂಮೌ ಭೂಮಿಡ್ ಇವ ಮಾತ್ರ ಉಪಲಕ್ಷ್ಯತೆ ತುಯರಾಪುನು ತೋಜುಂಡು ಅಂಚದ ಕಪಿಲ ಭಗವಂತ ಪನೊಂದುಲ್ಲೇರು ಕಾರಣ ಪರಿಣಾಮಡ್ ಲ ಇಪ್ಪುನೆರ್ದು ಕಾರಣದ ಲಕ್ಷಣಲು ಪರಿಣಾಮಡ್ಲ ಗೋಚರಿಸೊಂಡು ಅವೇ ಕಾರಣದ್ದೆ ಪೃಥ್ವಿಡ್ ಮಾತ್ರ ಸಕಲ ಮೂಲ ದ್ರವ್ಯದ ವಿಶಿಷ್ಟಲುಂಡು. ಭೂಮಿಡ್ ನೆತ್ತ ವೈಶಿಷ್ಟ್ಯ ಉಂಡು ಹೋಯ್ತಾ. ಈ ಪೂರ ಪಂಡ ಅದಕ್ಕೆ ಪ್ರಶ್ನೆ ಕೇಳನೇಕ್ ಮುಲ್ಪ ಪೂರ ಉತ್ತರ ಪಂಡೆ ಅಂಚದು ಪೊರ್ಮನೆ ಶ್ಲೋಕಡ್ ಪ್ರಶ್ನೆ ಕೇಂದಿತ್ತರ ಇನ್ ಪೂರ ಡಿಟೇಲ್ ಅದು ಎಕ್ಸ್ಪ್ಲೇನ್ ಮಂತಂದು ಪೋಪರ್ 24 ತತ್ವನ್ ಪಂಡೇರ್ ಇತ್ತೆ ಆಯಿನೆತ್ತ ಲಕ್ಷಣ ಗುಣಾಂಶನ ಪನೊಂದುಲ್ಲೇರ್ ಮುಲ್ಪವೆ ಪಂಡೇರ್ ಆಲ್ರೆಡಿ. ಅಂಚದ್ ಪ್ರಭುಪಾದ ನಮಕ್ ಸಮ್ಮರಿ ಆದ ಮುಲ್ಪ ಪನ್ಪೇರ್ ಅಂಚದು ಸ್ಪರ್ಶ ಉಂಡು, ಅಗ್ನಿಡ್ ಶಬ್ದ ಸ್ಪರ್ಶ ಬೊಕ್ಕ ರೂಪ ಉಂಡು, ನೀರಿಡ್ ಶಬ್ದ ಸ್ಪರ್ಶ ರೂಪ ರಸ ಬೊಕ್ಕ ಗಂಧ ಉಂಡು. ಅಂಚಾಯ್ನೆರ್ದಾವರ ಭೂಮಿ ಬಾಕಿದ ತತ್ವದ ಪುರಾ ಗುಣಕ್ಲೆಗ್ಲ ನಿಧಿಯಾದುಂಡು. ಅದೇ ಪ್ರಭುಪಾದ ಸಮರಿ ಕೊಡ್ತಾರೆ. ಅಂಚದವು ಬಾಕಿದ ಪುರಾ ತತ್ವದ ಸಮಗ್ರ ರೂಪ. ಅಂಚದು ಭೂಮಿ ಪುರಾ ಐನ್ ತತ್ವಲೇನು ಹೊಂದುದು. ಅಂಚ ಭೂಮಿಡ ಐನ್ ತತ್ವ ಉಂಡು. ಐಕೋಸ್ಕರನೇ ಭೂಮಿಗೆ ಪ್ರಪಂಚ ಅಂತ ಪಂಪ. ಪ್ರಪಂಚ ಪಂಚ ಪಂಡ ಐನು ಅವೇ ಮಾತೆರೆಗ ಗೊತ್ತುಂಟು. ಪ್ರಪಂಚ ಪ್ರಪಂಚ ಅಂತ ಪನ್ಪ ಪ್ರಪಂಚ ಶಬ್ದದ ಅರ್ಥನೇ ಗೊತ್ತು. ಪ್ರಪಂಚ ಐನ ಐನೇ ಇರ್ತು. ಮಣ್ಣು ನೀರು ಸೂ ಗಾಳಿ ಆಕಾಶ. ಭೂಮಿ ರಾಪೋ ಅನಲೋ ವಾಯು ಖಂ ಅವೇ ಅಂಚದು ಐನ್ ತತ್ವ. ಭೂಮಿ ಪುರಾ ಐನ್ ತತ್ವಲೇನು ಹೊಂದುದುಂಡು. ಜಲ 4 ಗುಣಕ್ಲೇನ, ಅಗ್ನಿ ಮೂಜೆನ, ವಾಯು ರಡ್ಡೆನ, ಆಕಾಶ ಒಂಜಿ ಗುಣವಾಯಿನ ಶಬ್ದನ ಹೊಂದುದುಂಡು. ಪೊರ್ಲುಡ್ ಸಮರೈಸ್ ಮಾಡ್ತಾರೆ ಅವೇ. ಇದನ್ನು ಓದನ್ನ ಗೊತ್ತಾ ಇಲ್ಲ ಅನ್ಕೊಂಡ ರಿವರ್ಸ್ ಮಾಡ್ತಾರೆ. ಆಕಾಶ ಒಂಜಿ ಗುಣ, ಗಾಳಿಡ ರಡ್ಡು ಗುಣ, ಅಗ್ನಿಡ ಮೂಜಿ ಗುಣ,
ನೀರಿಡ್ 4 હવે એ ಗುಣ ಇಂಚಿನ ಗುಣ ಉಂಡು ಪನೊಂದುಲ್ಲ હવે ಇದನ್ನ ಮಾಡ್ತಾ ಉಂಟು ಬಾಕಿ ವಿಷಯ